ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ಗೆ. ರಮ್ಯ ಪೂಜಾರಿ ಹಾಯ್. ಒಂದು ನಿಮಿಷ. ವನಸಾಂಡು ಕುಲ್ದು ನಿತ್ತೆ. 4 ಜನ ತೂಂದುಲ್ಲಾರ ಲೈಕ್ ಓರಿಲ ಕೊಡ್ತಿಜಾರ್. ಲೈಕ್ ಕೊರನ್ನಕ್ ಲೈಕ್ ಕೊರ್ಲೆ ಇನ್ನು ಯಾನ್ ಲೈವ್ ಬೈದನ್ ಕಾರಣ ದಾದ ಪಂಡ 3K ಮಲ್ಪರ ನಾನು ಒಂತೆ ಎಪ್ಪುನು ಐಕೋಸ್ಕರ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡುಂದು. ಐನತ್ ಬೇಗ 3K ಕಂಪ್ಲೀಟ್ ಮಲ್ಪುಗ ಅಂದು. ಏಳು ಜನ ತೂಂದುಲ್ಲಾರ ಲೈಕ್ ಬೈದನು ಒಂಜೆ ಲೈಕ್ ಕೊರನ್ನಕ್ಲೆ ಮಿತ್ತೆಡು ಒಂಜಿ ಕೈತ ಚಿತ್ರ ಉಂಡತೆ ಅಡ ಲೈಕ್ ಕೊರ್ಲೆ. ಜಿಯಾನ್ ಒಲ್ಲೆ ಜಿಯಾನ್ ಸ್ಕೂಲು ಪೋತೆ. ಅರುಣ ವೈಶೆಟ್ಟಿ ದಾದೆ ಸ್ಪೆಷಲ್ ಆಮ್ಲೆಟ್ ಬೊಕ್ಕ ಉಂಗೆಲ್ ಮೀನ್ದ ಸಾರು. ಹಾಯ್ ರಾಜ್ ಬ್ರೋ ಹಾಯ್. ಇರತ್ನಾಲ್ ಜನ ಉಲ್ಲಾರು ಮಾತೆರೆಗ್ಲ ಎನ್ನ ಚಾನಲ್ಗೆ ವೆಲ್ಕಮ್ ಮಲ್ತೊಂದುಲ್ಲೆ. ದಾದ ವಿಷಯ ಪಂಡ ಲೈವ್ ಬೈದಿನ ಮೂಜಿಕೆ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಲ್ಪರೆ ನಾನು ಒಂತೆಡು ಲೈಕೋಸ್ಕರ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಬಂದು ಕೇನ್ಗಂದು ಬತ್ತನಿ ನಾನು. ಅರುಣ ವೈಶೆಟ್ಟಿ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಸೆಕೆ ತುಂಬು ಪಂಡ ಕಣ್ಣು ಬಿಡ್ರ ಆಪುಜ ಅಂಚ ದುಂಬುಂಡು. ಊರುಡು ಪೂರ ಬರ್ಸ ಉಂಡೆ ಏರ್ಲ ಮಂತು ಒಂದಿಜ್ಜಾರು 25 ಜನ ಉಲ್ಲಾರ ರಡ್ಡೇ ಲೈಕ್ ಬೈದೇನೆ. ಏರ್ಲೆನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಸ್ತ್ ಏನ ಪಂಡ ಅಗತ್ಯ ಉಂಡು 3K ಕಂಪ್ಲೀಟ್ ಮಲ್ಪೊಂಡ ನಿಖಿಲ್ನ ಸಪೋರ್ಟ್ ಮಸ್ತ್ ಅಗತ್ಯ ಉಂಡು ಐಕೋಸ್ಕರ. ಮೇಘಶ್ರೀ ರಘು ಹಾಯ್ ಸೀಸ್ ಎಂಚೊಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್. ಇರತ್ತೆಂಟು ಜನ ನೋಡ್ದು 18 ಜನಕ್ಕೆ ಬತ್ತೇನೆ. ರಮ್ಯ ಪೂಜಾರಿ ಇನಿ ಬರ್ಸ ಕಮ್ಮಿ ನೆಟ ಬರ್ಸನೆ ಇಜ್ಜಿ ಕಮ್ಮಿಲೆಜ್ಜಿ ಜೋರ್ಲೆಜ್ಜಿ ಬರ್ಸ ಬರ್ಪುಂಡು ಆಪುಂಡು ಬರ್ಸ ಬರ್ಪುಜಿ. ಸುಜಾತ ನೈನ್ ಹಾಯ್ ಫ್ರೆಂಡ್ ಗೊತ್ತಾಂಡೆ ಹಿಂಗೆ ಗೊತ್ತಾಪುಂಡು ಎನ್ನ ಕಮೆಂಟ್ ಬತ್ತಂಡ ಮೆಸೇಜ್ ಬತ್ತನ ಪೂರ ಗೊತ್ತಾಪುಂಡು. ಯಾನ್ ಎನ್ನು ದಾನೆ ಬೈಜ್ಜಾರಂದು ಇತ್ನೆಟ ಮುರಾನಿಯವರ ಬತ್ತಿತ್ತೆ ಲೈವ್ಗು ಅಪಗಲಿ ತಿಜಾರೀರು. ಸ್ಕೂಲು ಬುಡ್ದು ಬತ್ತನತೆ ಅಂಚ ಸೆಕೆ ಸೆಕೆ ಒಂದುಂಡು
ವಿನಯ್ ಪೂಜಾರಿ ಹಾಯಿ ಹಾಯಿ ಎಂಚೊಲ್ಲರು ಬರ್ಸೊಂಡೆ ಊರುಡು ದಾದೆ ಸ್ಪೆಷಲ್ ಮಧ್ಯಾಹ್ನಗು. ಸೌಮ್ಯ ಕುಮಾರಿ ಹಾಯಿ ಹಾಯ್ ಸೀಸ್ ಎಂಚೊಲ್ಲರು. ಏನ ಆಯ್ನತ್ ಬೇಗೊಡು ಮೂಜಿಕೆ ಕಂಪ್ಲೀಟ್ ಮಲ್ಪೊಡೊಂದುಲ್ಲೆ ಅಂಚಾದ್ ಇನಿ ಲೈವ್ಗೆ ಬೈದೆ ದಯಪಂಡೆ ಗಡಿ ಗಡಿ ಪನೋಡಾಪುಂಡು ದಯಪಂಡೆ ಹೊಸ ಹೊಸ ಜನ ಬರೊಂದುಲ್ಲೆರ್ ತೈಕೋಸ್ಕರ. ಸೌಮ್ಯ ಕುಮಾರಿ ಹುಷಾರುಲ್ಲ ದಿಲ್ವಿ ಡಿಡ್ ಯು. ಸುಜಾತ ನೈನ್ ಬಾಲೆ ಎಂಚೊಲ್ಲೆರ್ ಬಾಲೆ ಸ್ಕೂಲು ಬುಡ್ದು ಬತ್ತನು ಅಂಚಾದಿತ್ತ ಲೈವ್ ಮಲ್ತನು ಮುರಾಣಿ ಆಯ್ ಪಂಡೆ ಲೈವ್ಗೆ ಬೈದೆ ನಾವೇ ಐ ಮಸ್ತ್ ಮಸ್ತಿ ಮಲ್ತ ಒಂದಿತ್ತೆ ಐಕೋಸ್ಕರ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬಕ್ಕ ಅಂದ ಲೈವ್ಗು. ಸೌಮ್ಯ ಕುಮಾರಿ ವನಸಾಂಡ್ ಇತ್ತೆ ಸ್ಕೂಲ್ ಹಿಡ್ದು ಬರ್ತದು ವನಸ್ ಮಲ್ತದು ಲೈವ್ ಬತ್ತನು. ಸುಪ್ರೀತಾ ಸುಪ್ಪಿ ಹಾಯಿ ಹಾಯಿ ಎಂಚೊಲ್ಲರು. ವನಸಾಂಡೆ ದಾದೆ ಸ್ಪೆಷಾಲಿನಿ ಹೊಸತಿಯರ್ಲ ಬರೊಂದಿತ್ತಾರ್ನ ಎನ್ನ ಚಾನಲ್ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆವೆ. ಇವನ್ ಲೋಗೋ ಹಾಯಿ ಎಂಚೊಲ್ಲರು. ವನಸಾಂಡೆ ದಾದೆ ಸ್ಪೆಷಾಲಿನಿ ಸ್ಪೆಷಲ್ ಪೂರ ಸಂಡೆಗೆ ಏನೋಡತೆ. ಸುಪ್ರೀತಾ ಹುಷಾರುಲ್ಲ ಈರು ಯಾನ್ಲ ಹುಷಾರುಲ್ಲ. ಸುಪ್ರೀತಾ ಸುಪ್ಪಿ ಸಿಸ್ಕೇನಂದ್ರೆ ಆಂಡೆ ಇರೇನ ಆಂಡೆ ಹಾ ಎನ್ನ ಅದು ಬತ್ತದ ಮುಲ್ಕುಲ್ ದುನಿಯೆ ದಾದ ಕಶ್ಪು ಉನ್ಗೆಲ್ ಮೀಲ್ನ ಬೊಕ್ಕ ಆಮ್ಲೆಟ್ ಮಲ್ತೆ ಇತ್ತೇನ್ ಮಧ್ಯಾಹ್ನಗು. ರಾಜೇಶ್ ಶೆಟ್ಟಿ ಹಾಯಿ ಹಾಯ್ ಬ್ರೋ ಎಂಚೊಲ್ಲರು. ಇನಿತ್ತ ವಿಷಯದಾದ ಪಂಡ ಎನ್ನ ಮೂಜಿಕೆ ಕಂಪ್ಲೀಟ್ ಮಲ್ಪಗಂದುಲ್ಲ ಇನ್ನತ್ತು ಬೇಗೋಡು ಪಂಡ ಇನಿ ಲೈವ್ ಬರೋಂದಿಲ್ಲ ತಿನ್ಕ್ಲೇಡ ಮಾತಾಡಲ್ ಸಪೋರ್ಟ್ ಕೇನ್ಗಂದು ಬತ್ತನಿ ನಾನು. ಸುಪ್ರೀತಾ ಸುಪ್ಪಿ ಹಾ ಓಕೆ. ಸುಪ್ರೀತಾ ಈರ್ ಮುಂಬೈಡ್ ಒಲ್ಪ ಇಪ್ಪುನು ಯಾನ್ ಮಲಾಡೋಡಿಪ್ಪುನು ಮುಂಬೈಡ್. ಈರ್ನ ಊರು ಓಲು ಹೊಸ ತಂಡ ಪಲ್ನೆ ಈರ್ನ ಊರು ಓಲೊಂದು. ಇರತ್ತೊಂಜಿ ಜನ ತೂವೊಂದುಲ್ಲಾರು ಆಜಿ ಲೈಕ್ ಬೈದನ್ ಲೈಕ್ ಕೇರಳ ಮಲ್ದಿಜೇರು ಇತ್ತೆ ಲೈವ್ ಶುರು ಮಲ್ತನತ್ತೆ ಅಂಚಾದ್ ಎಲ್ಲ ಪಾತೆರ್ ನಕಲ್ ತಿಕ್ಕಂಡಿಡ್ಡೆ ಅಪ್ನ. ಸುಜಾತ ಸಿಸ್ಟರ್ ದೂರ ಪೋಯರು. ಜಯಲಕ್ಷ್ಮಿ ಹಾಯ್ ಆಂಡೆ ವನಸ್ ಇರ್ನಾಂಡೆ ದಾದೆ ಕಶ್ಪು ಯಾನ್ ಪೂನೆಡಿಪ್ಪುನು ಅಂದೆ ಬರ್ಸೊಂಡೆ ಪೂನೆಡ್. ವಿಡಿಯೋಸ್ ಪೂರ ತೂಪರೆ ಎಂಚಾಪುಂಡು ವಿಡಿಯೋ. ಸುಪ್ರೀತಾ ಹಾ ಸುಮಚಂದ್ರ ಹಾಯ್ ಅಕ್ಕ ಫ್ರಮ್ ವೇಣೂರು ಬಾಯ್ಕೆ ಗಮ್ಮತ್ತೆ ಸಿಸ್ ಬಾಯ್ಕೆ ಗಮ್ಮತ್ತೆ ವೇಣೂರೇ ಯಾನ್ ಮುರಾಣಿ ಬತ್ತಿತ್ತೆ ವೇಣೂರ್ಗು ಊರು ಬತ್ತಿತ್ತೆ ಅಪ್ಪಗ. ಜಯಲಕ್ಷ್ಮಿ ಎನ್ನ ಆಂಡ್ ಕಶ್ಪು ಸೋರೆಕಾಯಿ ಓಕೆ. ಸೂರೆಲ್ಲ ಎಡ್ಡೆ ಹಬ್ಬನಕ್ಕೆ ತಿಂದ್ರ. ನಿಖಿತಾ ಆಚಾರ್ಯ ಹಾಯ್ ವನಸ ಆಂಡ್ ಇತ್ತ ವನಸ ಅದು ಕುಲ್ದನು ಸುತ್ತ ಲೈವ್ ಬರ್ಪುನೆ ಗೊತ್ತುಜ್ಜಿ ಬರ್ಪುನೆ ಗೊತ್ತು ಯಾನು ಸಡನ್ಲಿ ಬತ್ತನಿ ಅದಾದೆ ಗೊತ್ತುಂಡೆ ಕಾಂಡೆವರ ಎಣ್ಣೆ ಲೈವ್ ಮಲ್ಪೋಡುಂದು ಕೂಡ ಇಲ್ಲಡೆ ಬರ್ತದೆ ಇನ್ನಲ್ಲಿ ಕೆಲಸ ನಿಮಿತ್ತಂಡ ಮಲ್ಪುಜಿಂದ ಐಕೋಸ್ಕರ ಯಾನು ಪೋಸ್ಟ್ ಮಲ್ತಿಜಿ ಈಜಿ ನಾನು ಪೋಸ್ಟ್ ಮಲ್ತಿದವರ ಬರ್ಪುನು ಇನಿ ಪಂಡ್ರಾಬ್ ಜೊತೆ ಇಲ್ಲಡೆ ಬತ್ತಿ ಬೊಕ್ಕ ಇನ್ನಂಡಲ್ಲಿ ಕೆಲಸ ತೋಜು ನಂಚ
ತೂಕ ಸಡನ್ಲಿ ಬರ್ತದೆ ಎಷ್ಟು ಜನ ಬರ್ಪೇರು ತೂಕ ಅಂದು ಸುಪ್ರೀತಾ ಸುಪ್ಪಿ ಲೈಕ್ ಹಾಕೊಂಡು ಇರೇನ ವೀಡಿಯೋ ವೈಟ್ ಮಲ್ಪ ಓಕೆ ಯಾನ್ ಇನಿ ವೀಡಿಯೋ ಪಾಡೊಂದು ಇಜ್ಜಿ ಎಲ್ಲ ಪಾಡೋಡೊಂದಿಲ್ಲ ನಿಖಿತಾ ಚೆರ್ದಾದೆ ಕಶ್ಪು ಏ ಎಂಕ್ ಒಂದು ಒಂಗೆಲ್ ಮೀಲ್ನ ಬೊಕ್ಕ ಇತ್ತಂಜ ಆಮ್ಲೆಟ್ ಮಂತ್ ಲೀಲಾವತಿ ಕುಲಾಲ್ ಹಾಯ್ ಬಾಯ್ ಕ್ಯಾಂಡ್ ಹಾಂ ಬಾಯ್ ಕ್ಯಾಂಡ್ ಬಾಯ್ಕೆದ ವೀಡಿಯೋ ತೂದು ಜಾರೆ ಕೋಡೆ ಪಾಡ್ದೆ ವೀಡಿಯೋ ತೂಲೆ ಓಕೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿತ್ತಿಜಾರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ರವೀಣ್ ಪೂಜಾರಿ ಹಾಯ್ ಅಕ್ಕ ಹಾಯ್ ಸುಪ್ರೀತಾ ಓಕೆ ಎಲ್ಲೆ ಪಾಡ್ಲೆ ಹಾಂ ಎಲ್ಲೆ ಪಾಡ್ವೆ ಇತ್ತೆ ಲೈವ್ ಮುಗಿತಾನಾಗ ಏನಂಡಲ್ಲ ಇಲ್ಲಿ ಕೆಲಸ ಪೂರ ಮಲ್ತು ಸ್ಕೂಲು ಪಾರ ಹಾಪುಂಡು ಎಡ್ದಕ್ಕೆ ಟೈಮ್ ತಿಕ್ಕುಜಿ ಅಂಚಾದ ಸುಮಚಂದ್ರ ಈರಿ ಏಪ್ಪ ಬತ್ತೀನಿ ಅಕ್ಕ ವೇಣೂರಿಗೆ ಅನಿಯಪ್ಪ ಬತ್ತೇನೆ 3 ತಾರೀಕಿಗ ಅಂದ 3 ತಾರೀಕು ಒಯ್ದನು ವೇಣೂರ್ಗು ಸುಜಾತ ದಾದಾ ಕೇನೊಂದಿಲ್ಲ ಈ ರೋಡೆ ಪೋಯಿ ನಿಂದಕ್ಕೆ ನಾನು ಬತ್ತದು ಯಾನು ಪುಪ್ಪ ಬೊಕ್ಕ ಎನ್ನ ದೊಡ್ಡಮ್ಮನ ಮಗಲ್ ಬತ್ತಿತ್ತ ಜಯಲಕ್ಷ್ಮಿ ಅರೆನ ಹಸ್ಬೆಂಡ್ನೊಟ್ಟಿಗೆ ಪಿಕ್ ಒಂಜಿಲ ಇಜ್ಜಿ ಈರ್ನ ಸಿಸ್ಟರ್ನ ನಮ್ಮಸ್ತೆ ಬಯಕೆದ ವೀಡಿಯೋ ಅರ್ನ ಹಸ್ಬೆಂಡ್ ದಾರಿ ಗೊತ್ತುಂಡೆ ಫೋಟೋ ಉಂಡು ಲಾಸ್ಟ್ ಒಂಜಿ ಪಾಡ್ದೈತೆ ಫೋಟೋ ಅವೇ ಬೊಕ್ಕ ಪೂರ ಫೋಟೋ ಪಾಡ್ಲಿಕ್ಕೆ ಪಾಡ್ರ ಆಪುಜತೆ ಅದಕ್ಕೋಸ್ಕರ ಏನು ಪಾಡ್ದಿಜಿಯೇ ಅರೆನ ಹಸ್ಬೆಂಡ್ ಅಕ್ಷಿತವನ ಸುಮಚಂದ್ರ ಅಂದೆ ಜಿಯಾನ್ ಬಾಬಾ ಹುಷಾರುಲ್ಲೇನು ಹಾಂ ಇತ್ತ ಹುಷಾರುಲ್ಲೆ ಸ್ಕೂಲು ಬಿಡ್ದು ಬತ್ತೇನೆ ಹಾಯ್ ಮಲ್ಪಲೆ ಅಕ್ಕ ಸ್ಕೂಲು ಪೋತಿ ಇಲ್ಲಡಿತ್ತ ನಿಂಗೆ ಬುಡ್ಪುಜೆ ಇದಕ್ಕೋಸ್ಕರ ಏನು ಸ್ಕೂಲು ಕಳಪುರ್ ಬೊಕ್ಕ ಲೈವ್ ಮಲ್ತಂದಿಲ್ಲ ಮುರಾಣಿ ಲೈವ್ ಓಡ್ಲಂಚೇನು ಇಡೀ ಬೊಕ್ಕೋರು ಇಂಕ ಕೆಲಸ ಕೊಡ್ದು ಬಿಡ್ತೆ ಅಂಚ ಜ್ಯೋತಿ ಕುಳಾಲ್ ಹಾಯಿ ಸುಪ್ರೀತಾ ಸುಪ್ಪಿ ಇರೇನ ವೇಣೂರ ಇಜ್ಜಿ ಯಾನ್ ವೇಣೂರತ್ತು ವೇಣೂರು ಬೆದ್ರ ಅಂತ ಪನ್ಪುನು ವೇಣೂರು ಬೆದ್ರದ ನಡುವುತುಲ್ಲೆ ಏನ ವೀಡಿಯೋ ಪೂರ ತೂಂಡ ಒಂತ ಐಡಿಯಾ ಬರ್ಪುಂಡ ಅತ್ತೆ ಜಯಲಕ್ಷ್ಮಿ ಹಾಂ ಅಂದೆ ಓಕೆ ಸುಜಾತ ಎಂಕ್ ಲೈವ್ ಗೊತ್ತುಜ್ಜಿ ಅಂದೆ ಯಾ ಸಡನ್ಲಿ ಬರ್ತೀನಿ ಪಚ್ಚೂರಚ್ಚು ಲಾಗ್ಸ್ ಹಾಯ್ ಸೀಸ್ ಹಾಯ್ ಎಂಚೊಲ್ಲರು ಇನಿ ಲೈವ್ ಮಲ್ದಿಜಾರೆ ಇರು ನಿಖಿತಾ ಆಚಾರ್ಯ ಬಾಲೆ 8 ಗಂಟೆಗೆ ಬರ್ಪುನಿ ಆಯಗ 5 ಗಂಟೆ ಬಿಟ್ಪೇರು ಒಂಜಿ ಮುಕ್ಕಾಲಿಗೆ ಸ್ಕೂಲ್ದವ್ರು ಎದೆ ತೊನ್ವೀರು 5 ಗಂಟೆ ಬಿಟ್ಪೇರು ಸ್ಕೂಲ್ ಇಜ್ಜಿ ಮಂತಿಜ್ಜಿ ನನ್ನ ನೆಕ್ಸ್ಟ್ ವೀಕ್ ಡಿ ಅಂದೆ ಎಂಕ್ ಮನಸಾನಾಗ ಲೈವ್ ಬರ್ಪುನು ಏಪ ಟೈಮ್ ತಿಕ್ಕೊಂಟು ಲ್ಯಾಪಾಗ ಬರ್ಪುನು ಓರ ಲೈವ್ ಮಲ್ತಿಜಿ ಪಂಡ ಬುಡ್ದೆ ಬಿಡ್ಪೆ ಅನ್ಸ ನಿಖಿತಾಚಾರ್ಯ ಅಂದೆ ಪಚ್ಚು ದಾದೆ ಸ್ಪೆಷಲ್ ಮಲ್ದಾರಿನಿ ಸ್ಪೆಷಲ್ ನನ್ನ ದಾಲ ಬೈಯಾಡ್ ಮಲ್ಪೋಡೊಂದಿಲ್ಲ ನೀರು ದೋಸೆ ಮಲ್ಪೋಡೊಂದು ಸುಪ್ರೀತ ಫಸ್ಟ್ ಸ್ಟ್ಯಾಂಡರ್ಡ್ ಇಜ್ಜಿಯ ಸೀನಿಯರ್ KG ನೆಕ್ಸ್ಟ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಆಪು ಊರುಡೆಂಚ LKG UKG ಉಂಡ ತೆಂಚ ಮೂಲು ಜೂನಿಯರ್ KG ಸೀನಿಯರ್ KG ಇಂದು ರಾಮದಾಸ್ ಶೆಟ್ ಸಂಗೀತ್ ಬಯಕೆದ ವೀಡಿಯೋ ಸೂಪರ್ ಜಿಯಾನ್ ದಾದ ಮಲ್ತೊಂದಿಲ್ಲೆ ಜಿಯಾನ್ ಸ್ಕೂಲು ಪೋತೆ ಇತ್ತೆ ಬುಡ್ದು ಬತ್ತೇನೆ ಪಚ್ಚುರಚ್ಚು ಬ್ಲಾಗ್ ಅಂದೆ ಏನೊಂದಿಲ್ಲ ಯಾನ್ ಇನಿ ಲೈವ್ ಬೈದೇನು 3K ಕಂಪ್ಲೀಟ್ ಮಲ್ಪರ ಆಯ್ನತ್ ಬೇಗ ಹೊಡ್ನಿಕ್ಲ ಪೂರ ಸಪೋರ್ಟ್ ಬೋರ್ಡ್ ಪಂದ್ ನಾನು ಒಂದೇ ಪುನು 3K ಕಂಪ್ಲೀಟ್ ಮಲ್ಪರ ಅದಕ್ಕೋಸ್ಕರ ಪದ್ನೇಳು ಜನ ಇಲ್ಲಾರು 9 ಜನ ಮಾತ್ರ ಲೈಕ್ ಕೊಡ್ತಾಂ ಊರುಡು ಪೂರ ಬರ್ಸ ಉಂಡೆ ನಿಕುಲ್ ಪೂರ ಇತ್ತನ ಊರುಗು ಎಲ್ಲ ಹೊಸತದಕ್ಲಿ ಇತ್ತಂಡ ಪಲ್ಲೆ ಯಾನ್ ಎನ್ನ ಫ್ರೆಂಡ್ಸ್ಗೆ ಪಂಡೆ ಲೈಕ್ ಕೊರ್ಲೆ ಓಕೆ ಥ್ಯಾಂಕ್ ಯು ಅಂಚೆನ ಸಬ್ಸ್ಕ್ರೈಬ್ ಮಲ್ಪರ್ಲ ಪಲ್ಲೆವೇ ಮಾತೇರೆಗ್ಲ ಆಯ್ನತ್ ಬೇಗ ನಮ್ಮ 3K ಕಂಪ್ಲೀಟ್ ಮಲ್ಪುಗ
1K ಸೆಲೆಬ್ರೇಷನ್ ಮಲ್ದೆ 2K ದಾಲ ಮಲ್ತಿತ್ತುಜಿ 3K ದಂಡಲ ಸ್ಪೆಷಲ್ ಮಲ್ಪುಗಂದು ಸ್ಪೆಷಲ್ ಪಂಡ ಇಂಚೆನಿ ಇಲ್ಲಡೆ ನಲ್ ಮಲ್ಪುಗಂದುಲ್ಲೆ ಅತ್ತನ್ ತೂಕ ಇನ ಪನ್ಪೇರು ಜಿ ಅನ್ನ ಪುಪ್ಪಂದು ನಿಖಿತಾಚಾರಿ ಇರೇ ಪೇಮೆಂಟ್ ಬೈದಂಡೆ ಒಂದೇ ಹಾಂ ಅಂದು ಇಂಕ್ ಬೈದಂಡು ಪೇಮೆಂಟ್ ಮಾತ್ರ ಮಸ್ತ್ ಬಂಗ ಬರೋಡವೆ ಇಂಕ್ ರಡ್ಡರ ವರ್ಷದ ಪಕ್ಕ ಪೇಮೆಂಟ್ ಬರ್ತನು ಇತ್ತೆ ಚಾಲು ಉಂಡು ಬೊಕ ಈ ರೇತ್ ಈ ನಂದಿಕೇಂದ್ರ ಬಲ್ಲಿ ಅನ್ ಸುರುಕೆ ಬಂತೇರಿ ಗವೆ ಇಂಕ್ ಪನ್ಪು ಲೆಕ್ಕ ಇಜ್ಜೈಕೋಸ್ಕರ ಯಾನು ಬರ್ಪೆ ಬಿಸಿ ಇಲ್ಲರ ಸೀರ್ ಮಸ್ತ್ ಟೈಮ್ ಆಂಡಿ ಇನ್ನಲ್ಲ ಕಮೆಂಟ್ ಪೂರ ಎತ್ತಿಜತೆ ವಿಡಿಯೋ ಪೂರ ತೂ ಒಂದಿಲ್ಲರ ಸುಜಾತ ಸೀಸ್ ಪಾತಿರ್ಲಿ ಎರಡಲ್ಲ ಪಾತಿರ್ ಒಂದಿತ್ತು ಎಂಕ್ಲೆ ಎಡ್ಡೆ ಹಾಕೊಂಡು 24 ಜನ ನೋಡ್ತು 15 ಜನಕ್ಕೆ ಪತ್ತಿ ಎತ್ತೆಂತಲೆ ಏರ್ಲ ಪಾತಿರ್ ಜಿನ ಪೂರ ಪೋಪೇರು ಫೇಸ್ ಆಫ್ ಮೈಂಡ್ ಹಾಯ್ ಅಕ್ಕ ಎಂಚೊಲ್ಲರು ವನಸಾಂಡೆ ಯಾನು ಎನ್ನ ವನಸಾಂಡಿ ಎತ್ತೆ ವನಸಾದ್ ಕುಲ್ದನು ಕಶ್ಪು ಉಂಗೆಲ್ ಮೀನು ಬುಕ್ಕ ಆಮ್ಲೆಟ್ ಮಾಡ್ತಾ ಇತ್ತೆ ಬರ್ತದೆ ನಿಖಿತಾಚಾರಿ ಅವ್ವೇಕೇನು ಜಿಯೇ ಅಂಚ ಮನೆಗಿಜ್ಜಿಂದು ಗೊತ್ತುಂಡು ಐಕ್ಯಾನಿರೆ ರುಕ್ಕೆ ಪನ್ನಿ ಬೇಜಾರು ಮಲ್ಪೊಡ್ಚವೆ ಏನಂಚ ಪಂಡೆ ಅಂದ ಪಂಡ ನಿಕುಲ್ ಕೇನು ಸಹಜ ಅಂಡ ಇಂಕ್ಲೆಗ್ ಪನ್ಪುನ ರೂಲ್ಸ್ ಇಜ್ಜತೆ ಐಕ್ಕೋಸ್ಕರ ಪಂದು ಬುಡ್ನ್ಯಾನ್ ಸುಜಾತೆ ಯಾನ್ ಕಮೆಂಟ್ ಮಲ್ಪುಜಿ ವಿಡಿಯೋ ತೂಪೆ ಅಂದೆ ಯಾನ್ ಎನ್ನೊಂದಿತ್ತೆ ವಿಡಿಯೋನೆ ತೂಪುಜಾರ ಅಂದೆ ಬುಡ್ದು ಬುಡಿಯಾರ ಅಂದೆ ಎನ್ನೊಂದಿತ್ತೆ ಮಸ್ತ್ ಟೈಮ್ ಮಾಡತ್ತೆ ಡ್ರಾ ವಿತ್ ಮೀ ಡ್ರಾಯಿಂಗ್ ಕ್ಲಾಸ್ ಬೈ ಸುಹನಾ ಶೆಟ್ಟಿ ಎಂಚ ಉಳ್ಳರು ಎನ್ನಲ ಡ್ರಾಯಿಂಗ್ ಚಾನಲ್ ಉಂಡು ಯಾನು ಇರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೆ ಓಕೆ ಬ್ರೋ ಆದಿಪ್ಪತೆ ಬೊಕ್ಕ ಪನ್ಪೇರು ಬ್ರೋ ಆತಿ ಯಾನು ಸೀಸ್ ಐಕೋಸ್ಕರ ಸುರುಕೆ ಪನ್ನಿ ಎಂಕ್ ಒಂಚ ಕಮೆಂಟ್ ಪಾಡ್ದು ಬಿಟ್ಪಾರೆ ಎಂಕ್ ಗೊತ್ತಾಪುಜಿ ಏರ್ನ ಚಾನಲ್ ಏರ್ ಸಬ್ಸ್ಕ್ರೈಬ್ ಮಲ್ದಾರಂದು ಎಂಕ್ ಒಂಚ ಕಮೆಂಟ್ ಪಾಡ್ಲೆ ಬೊಕ್ಕ ಎಂಕ್ ಮುರಾಂದಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪರ ಬಾಕಿ ಉಂಡು ನೆನಪುಂಡು ಎಂಕ್ ಮಲ್ಪೇನು ಪೂರ ಕಮೆಂಟ್ ಇತ್ತ ಬರೊಂದುಂಡತೆ ಅವು ರಡ್ಡ್ ಬಾಯ್ಕೆದ ಬೊಕ್ಕ ಮೇಕಪ್ದ ವಿಡಿಯೋ ಮಸ್ತ್ ಕಮೆಂಟ್ ಪೂರಂಡತೆ ಅಂಚಾದ ಅವು ತೂಂಪುನ ಮಿಸ್ ಆವೊಂದುಂಡೆ ನಡ ಅಂಚ ನೋ ಬ್ರೋಗೆ ಬೊಕ್ಕೇರಪ್ಪ ಸಿಸ್ಸ ಅವು ಓಕೆ ಏರ್ಲಾತೆ ಎಂಕ್ ಎನ್ನ ಚಾನಲ್ಗೆ ಏರ್ಲ ಪೊಸತ್ ದಾಕ್ಲು ಇತ್ತಾರೆ ನಾನು ನಿಕ್ಲ ಚಾನಲ್ ಇತ್ತಂಡ ಎಂಕೊಂಚ ಕಮೆಂಟ್ ಪಾಡ್ದು ಬಿಡ್ಲಿ ಎಂಗೆ ಗೊತ್ತಾಪುಂಡು ಸುಜಾತ ಕಮೆಂಟ್ ದಾಯಗ್ ಸೂಪರ್ ವಿಡಿಯೋ ಪಾಡುವಾರಿ ಥ್ಯಾಂಕ್ ಯು ಕಮೆಂಟ್ ಪಂಡ ಇಂಕ್ಲೆಗ್ ವಿಡಿಯೋ ಮಲ್ಪರ ಬುಕ್ಕಲ್ಲಿ ಇಂಟ್ರೆಸ್ಟ್ ಬರ್ಪುಂಡು ಐಕ್ಕೋಸ್ಕರ ಪೀಸ್ ಆಫ್ ಮೈಂಡ್ ಬರ್ಸ ಉಂಡೆ ಬರ್ಸ ಇಜ್ಜೆ ದುಂಬು ಪಂಡ ದುಂಬು ಕನ್ಬುಲಾರ ಆಪುಜಿ ಮೈನ್ ರೋಡು ಪೋರ ಪೋಪತೆ ಆ ಡಾಮರ್ದ ಬೆಚ್ಚಲ ಮಿಂಚಿರ್ದ ಮಿತ್ತಿಡ್ಲ ಅದು ಬೆಚ್ಚ ಅದು ಏನ ಕಣ್ಣು ಬಿಡ್ರ ಆಪುಜಿ ಅಂಚ ದುಂಬುಂಡು ಮೂಲು ಶರತ್ ಹಾಯ್ ಬ್ರೋ ಎಂಚೊಲ್ಲರು ಏರ್ಪುರಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸವಿತಾ ಆಳ್ವ ವನಸಾಂಡೆ ದಾದ ಸ್ಪೆಷಲ್ ಇಂಕ್ ಉನ್ಗೆಲ್ ಮೀನು ಬೊಕ್ಕ ಆಮ್ಲೆಟ್ ಮಲ್ತ ಇತ್ತೆ ಕಣ್ಣು ಮುಚ್ಚಿದೆ ಪೋಡಿ ದಾಯಿರ ಅಡಿಕೆ ಬುರ್ರ ಅನ್ಪುನ ಶರತ್ ಹೌ ಒಂದು ಮುರಂದನೆ ನಂದು ಹೆಚ್ಚಿನ ಅಂಶ ಕಣ್ಣು ಮುಚ್ಚಿದ ಪೋಂಡ ಬೊಕ್ಕ ಪರ್ಮನೆಂಟ್ ಗಾಡಿ ದಕ್ಕಲೆ ನಾನು ಕಣ್ಣು ಮುಚ್ಚವೇರು ಬೊಕ್ಕ
24 ಜನ ತೂ ಒಂದಿಲ್ಲಾರ 16 ಜನ ಲೈಕ್ ಮಲ್ದಾರು ಬೊಕ್ಕ ಇರಲ್ಲ ಸಬ್ಸ್ಕ್ರೈಬ್ ಮಲ್ದ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಉಷಾ ಹಾಯ್ ಸಿಸ್ ನಮಸ್ತೆ ನಮಸ್ತೆ ಎಂಚೊಲ್ಲರು ಎಲ್ಲ ಪೊಸತ್ತದಾಗಲಿ ಎನ್ನ ಲೈವ್ ತಗೊಂಡಿತ್ತ ನನಿಕಲ್ನ ಊರ್ ಪಲ್ಲೆವೆ ಸೂರಜ್ ಬಟ್ ಹರ್ಷಿತಾ ಪಂದ್ ಮುಲ್ಕಿಡ್ ಬಾರಿ ಜೋರ್ ಪಂದ ಬಾರಿ ಬರ್ಸ ಅಲ್ಪ ಉಂಡು ಸೀಸ್ ಹರ್ಷಿತಾ ಸೀಸ್ ಹಾಯಿ ಎಂಚೊಲ್ಲರು ಬೊಕ್ಕ ದಾದ ಪಂಡ ಮೂಲು ಬರ್ಸ ಇಜ್ಜಿ ದುಂಬುನೆಟೆ ಸವಿತಾಲು ಜಿಯಾನ್ ದಾದ ಮಲ್ಪೆ ಜಿಯಾನ್ ಸ್ಕೂಲು ಪೋತೆ ಸರ ಸೌತ್ ಆಫ್ರಿಕಾ. ನಿಖಿತಾ ಆಚಾರ್ಯ ಎಂಕಲ್ ಊರು ಶಿರುವ ಅಂದೆ ಪನ್ಪನಕ್ಕೆ ಅಂದೆ ಪುದಾರು ಮಾತ್ರ ಬೈಕ್ ಜಂಚಿಯಾನ್. ಬಾಯ್ ಫ್ರೆಂಡ್ ಸುಜಾತ ಸಿಸ್ ಪನೊಂದುಲ್ಲೆರ್ ಬಾಯ್ ಪೋಪುನೆ ಓಕೆ. ಅರು ಪಿಂಟು ನೈಸ್ ಲುಕಿಂಗ್ ಬ್ಯೂಟಿಫುಲ್ ಸಿಸ್ಸನ್ ಪಲ್ಲೆ. ನಿತಿನ್ ಕುಮಾರ್ ಯಾನ್ ಪೊಸತ್ಯೆ ಎನ್ನ ಊರು ಉಡುಪಿ ಅಂದೆ ಯಾನ್ ಊರು ದಾಯಕೆ ಎಂದು ಗೊತ್ತುಂಡು ಇಂಕ ಊರ್ದ ಪೂರ ಪುದಾರ್ಕೆ ತೂವರ್ಲ ಕೇಂದ್ರ ಇಷ್ಟ ಆಪುಂಡ ಇಕ್ಕೋಸ್ಕರ. ವೀಡಿಯೋಸ್ ಲಂಚೆನೆ ಎಲ್ಲ ತೂದಿತ್ತಿಚ್ಚರ್ನ ತೂಲೆ ಮುರ ಊರು ಪೋತನ ಪೂರ ವೀಡಿಯೋ ಪಾಡೊಂದಿಲ್ಲೆ ನಂಚ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆರ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ಂಡ ನಿಖಲ್ನ ಮಾತ ಸಪೋರ್ಟ್ ಇತ್ತಂಡೆ ಇಂಕ ಆಯ್ನಂತ ಬೇಗ 3K ಕಂಪ್ಲೀಟ್ ಮಲ್ಪೊಲಿ ಐಕೋಸ್ಕರ ಯಾನ್ ಲೈವ್ ಬರ್ತದ ನೀನಿ. ಸುರೇಶ್ ಬರ್ಸ್ ಯಾನ್ ಹುಷಾರುಲ್ಲೆ ಏರು ಎಂಚ ಉಲ್ಲಾರ್ ಸಿಸ್ಟರ್ ಯಾನ್ ಸೌಖ್ಯ ಉಲ್ಲೆ ವಿಹಾನ್ ವರ್ಲ್ಡ್ ನಿಕ್ಲೇನ ಇಲ್ಲಾಡ್ ರೆಂಟ್ ಏತ್ ಇಂಕ್ಲೇಗ್ ಒಂತೆ ಉಂಡಿಯೆ ಇಂಕ ಅತ್ ಗೊತ್ತುಜ್ಜಿ ಎನ್ನ ಹಸ್ಬೆಂಡ್ ಅವು ಪೂರ ತೂವೊನ್ನು ಅಂಚ. ಸುಜಾತ ನನ್ನ ಕಾಮೆಂಟ್ ಪಾಡ್ವೆ ಓಕೆ ಓಕೆ ಸಿಸ್ ಥ್ಯಾಂಕ್ ಯು. ಅಕ್ಬರ್ ಹಾಯ್ ಸಿಸ್ಟರ್ ನಮಸ್ತೆ ಎಂಚೊಲ್ಲರು ಯಾನ್ ಸೌಖ್ಯ ಉಲ್ಲೆ ಇರ್ನಾಂಡೆ ಡ್ಯೂಟಿ ಆಂಡೆ. ವಿಹಾನ್ ವರ್ಲ್ಡ್ ಇರೆನ ವಿಡಿಯೋ ನೈಸ್ ಥ್ಯಾಂಕ್ ಯು. ಜ್ಯೋತಿ ಕುಲಾಲ್ ಬ್ಯಾಂಗ್ಳೂರ್ ಓಕೆ ಪೀಸ್ ಆಫ್ ಮನ್ ಅಕ್ಕ ಯಾನ್ ಕುಡ್ಲಾ ಅಂದೆ. ಇರತ್ತೊಂಬತ್ತು ಜನ ತೂ ಒಂದಿಲ್ಲರ್ ಶರತ್ ಬೊಡ್ಚಿ ಬೇಕಾರಿಗೆ ಏ ಶರತ್ ಬ್ರೋಗು ಇರೆಗ್ ತುಳು ಬರ್ಪುಂಡ ತಿಜ್ಜ ಅತ್ ಏನಕ್ಕೊಂದು ಗೊತ್ತುಜ್ಜಿ ಬತ್ತದ ಹಿಂದಿಡ ಪಾತಿರುವಾರು. ಸಾನುಗೌಡ ಹಾಯ್ ಅಕ್ಕ ಹಾಯಿ ಎಂಚೊಲ್ಲರು. ಶರತ್ ಪ್ರಿಯಾಂಕಾ ಚೋಪ್ರಾ ಯಾನೊಂದು ಕಮೆಂಟ್ ನಾನು ನೆಗ್ಲೆಕ್ಟ್ ಮಾಡ್ತಾ ಪೋಪವೆ. ನಿತಿನ್ ಕುಮಾರ್ ಎಂಕುಲು ಸಪೋರ್ಟ್ ಉಲ್ಲ ಅಂಡ ಸುರೂಕು ಟಿವಿಡ್ ಭಾಗ್ಯ ಈರ ಒಂದು ನಾಗ ಕನ್ನಿಕೆ ಕನ್ನಡತಿಯವು ಪೂರ ಸೀರಿಯಲ್ ಬಂದ್ ಮಲ್ಪೋಡು ಅಂದ್ಯ ಏರ್ ಯಾನ್ ಬಂದ್ ಮಲ್ಪರ ಅಬ್ಜತಿ ಈರ ನಾನು ಎಲ್ಲ ಪೋಡಾವ್ ಬಂದ್ ಮಲ್ಪರ. ಜಯರಾಮ್ ಪೂಜಾರಿ ಅಕ್ಕ ಹಾಯ್ ನಾಸಿಕ್ ಓಕೆ ಬ್ರೋ ಎಂಚೊಲ್ಲಾರ ಬ್ರೋನೆ ಅತ್ತೆ ಯಾನ್ ದಾದೆ ಗೊತ್ತ ನೆಟ್ ಪುದಾರ್ ಎಂಚೊಂಡು ಅಂಚೆನ ಓದೊಂದಿಲ್ಲ ಇವೆ ಬೊಕ್ಕ ಗೊತ್ತಾಪ್ನವಳು ಪಂಡ ಕೊಂಚ ಎರಡಲ್ಲಿ ಮೆಸೇಜ್ ಮಲ್ಪೇರು ಅತ್ತನ ಜೋಕುಲ್ ಮೆಸೇಜ್ ಮಲ್ಪೇರು ಅಂದ ಅಂಚ ಒರರು ಇಲ್ಲಿ ಜೋಕುಲ್ಲ ಬರ್ಪಲ್ಲ ಇವು ಅಂಚಾದು. ಮುಪ್ಪತ್ನಾಲ್ಕು ಜನ ತೂ ಒಂದಿಲ್ಲಾರು ನನ್ನ ಕಮೆಂಟ್ ಮಲ್ಪೆ ಬಾಯ್ ಫ್ರೆಂಡ್ ಥ್ಯಾಂಕ್ ಯು ಇತ್ನೆಟೆನ್ನ ಲೈವ್ ಬತ್ತನೇಕ್. ಎಂಕು ಖುಷಿ ಆಪುಂತುಲೆಗೆ ನಾಸಿಕರ್ದು ಬ್ಯಾಂಗ್ಳೂರ್ದು ಬುಕ್ ಹೊಲ್ತು ಬಂಡೇರು ಉಡುಪಿ ಇರ್ದು ಅಂಚ ಪೂರ ತೂಪೇರು ಪನ್ನ ಖುಷಿ ಆಪುಂಡು ಎಂಕ. ಅಕ್ಬರ್ ಯಾನ್ ಡ್ಯೂಟಿಡ್ ಬೆಲ್ಲೆ ಓಮಂಡು 1 ಗಂಟೆ ಆಂಡ್ ಅಂದೆ. ಶರತ್ ಗೀತಾ ಸದಾನಂದ
ಹಾಯ್ ಅಕ್ಕ, ಹಾಯ್ ಎಂಚೊಲ್ಲರ್ ವನಸಾಂಡೆ ದಾದ ಸ್ಪೆಷಲ್ ನಿತಿನ್ ಕುಮಾರ್ ಯಾನ್ ಎಲ್ಲೆ ಕಂಬದ ಮಿತ್ ಪವರ್ ದೆತ್ತದು ಸರಿ ಆಪುಂಡು ಅದಾಗ ಪೂರ ಒಟ್ಟಿಗೆ ಕೊಲ್ಲೋದು ಇರಿನ ಚಾನಲ್ ಸಬ್ಸ್ಕ್ರೈಬ್ ಪರ ಇರು ಮುರಲ್ಲ ಪಂತಾರು ಇರೇ ಕೊಂಚ ಟಾಸ್ಕ್ ಇರು 50 ಜನ ಸಬ್ಸ್ಕ್ರೈಬರ್ ಮಲ್ಪೋಡು ಐಟಿ ಕಮೆಂಟ್ ಪಾಡೋಡು ಏನೋ ಒಂಜೊಂಜಿ ಸಬ್ಸ್ಕ್ರೈಬರ್ ನೈಕ್ ಎನ್ನ ಈತಿ ಸಬ್ಸ್ಕ್ರೈಬರ್ ಅಂಡ್ ನಿತಿನ್ ಬ್ರೋಗ್ ಒಂದ್ಯಾನ್ ಕನ್ಪನ್ ಅವ್ರ ಮುರಲ್ಲ ಪಂಡೇರು ಅಕ್ಕ ಪೂರ ಟಿ ವಿಡೊಲ್ಲೇರೆಂದು ಇರು ಏನ ಮಲ್ಪರು ಗೊತ್ತುಜ್ಜಿ ಓಕೆ ಮಲ್ಪುಗ ತೂಕ ಇರು ನಾ ಇವ ಕಮೆಂಟ್ ಇರು ನಾ ಇವ ಸಬ್ಸ್ಕ್ರೈಬರ್ ಆಯ್ಬೇಕು ಹೆಂಗೆ ಕಮೆಂಟ್ ಮಲ್ಪಲಿ ಏತ್ ಮಲ್ದಾರ ಅಂದ್ ಗೊತ್ತಾಪುಂಡತೆ ಏರ್ಲ ಮಂತೊಂದಿಜ್ಜೆರಿ 22 ಜನ ಉಲ್ಲಾರಿ ಏರ್ಲ ಮಂತೊಂದಿಜ್ಜೆರಿ ಎಟ್ಲೀಸ್ಟ್ ಹಾಯ್ ಅಂಡಲ ಪಾನಿ ವೀಣಾ ಪೂಜಾರಿ ಹಾಯ್ ಎಂಚೊಲ್ಲರು ಯಾನ್ ಸೌಖ್ಯಲ್ಲ ಈರೆಂಚೊಲ್ಲರು ವನಸಾಂಡೆ ಬರ್ಸೊಂಡೆ ಊರೋಲು ಯಾನ್ ಮುಟ್ಟು ಕಡ್ಪಾಡಿ ಹಾಂ ಓಕೆ ಶರತ್ ಗೀತಾ ಸದಾನಂದ ಇಂಕ್ ಹುಷಾರು ಎಂಕುಲು ಹುಷಾರುಲ್ಲ ಸ್ಪೆಷಲ್ ಮೀನ್ ಸಾರ್ ಇರೆಗೆ ಇಂಚಿನ ಎಂಕು ಉಂಗೆಲ್ ಮೀನ್ದ ಸಾರಿ ಚಿಟ್ಟೆನ್ ಆಮ್ಲೆಟ್ ಮಾಡ್ತು ತಿಂದೆ ಇರೇನ ವನಸ ಹಾಂ ಎನ್ನ ವನಸಾಂಡ್ ಜಿಯಾನನು ಸ್ಕೂಲು ಬುಡ್ದು ಬರ್ತದೆ ಸುರೂತ್ತ ಕೆಲಸ ವನಸ್ ಮಲ್ಪುನು ವೀಣಾ ಪೂಜಾರಿ ಯಾನ್ ಎಲ್ಲ ಹೊಸದು ತಕ್ಲಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕ್ಷಿತಾ ಸಿ ಹಾಯ್ ಸೀಸ್ ಯಾನ್ ಮುಲ್ಕಿಡ್ ಎಂಚ ಉಲ್ಲರು ಊರ್ಡೆ ಉಲ್ಲಾರ ಇಜ್ಜಿ ಯಾನ್ ಬೊಂಬಾಯ ಬತ್ತದಾಂಡ್ ಮುರಾಣಿ ಯಾನ್ ಖಾಲಿ ಏತ್ ಮುಜೆ ದಿನ ಇತ್ತೇನೆ ಊರೋಡು ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ ಪಿದಾಡ್ದೆ ಶರೀಫ್ ಹಾಯ್ ಹಾಯ್ ಬ್ರೋ ಎಂಚೊಲ್ಲರ್ ವೀಣಾ ಪೂಜಾರಿ ಬಂದ್ರಡಪ್ಪುನ ಇಜ್ಜಿ ಅನ್ ಮಲಾಡಿಡು ಮುಲಾಡಿಡು ಪಾತೇರು ಏನೇನೋ ಮಾತೇರೊಂದಿಲ್ಲ ಮಲಾಡೆಡಿ ವನಿತಾ ಸಾಲೆ ಹಾಯ್ ಹಲೋ ಎಂಚೊಲ್ಲರ್ ಸೀಸ್ ಬೊಕ ವನಸಾಂಡೆ ಹಾಂಡ್ ಯಾನ್ ಈರನ್ ಎಕಡೊರ ಇನ್ನೆವು ದಾನೆ ಬೈ ಇಜ್ಜಾರಿ ಇರಂದು ಸವಿತಾ ಆಳ್ವಾ ನಿಂಗೆ ಊರುಡ್ದು ಕನತ್ತಿನ ಅಂಗೆ ಊರುಡು ಮೂಲೆ ಎಂಕೆ ಡ್ಯಾಪುಜಿ ಮುಲ್ತದೆ ತೊಂಡ್ರ ಎಂದೆ ತೊಂದು ಜೀಪ್ ನೆಟ ಮುಲ್ತೊಂಗೆ ಮೀನು ಊರು ಪೋಂಡ ಊರ್ದನೆ ಪತ ಆಡ್ಪುಂಡು ನೆಟೆ ಪಜ್ಜಿ ಮೀನು ಪೂರ ಬರ್ಪುಜಿ ನನ್ನ ಮರಿಯಲತೆ ಬರ್ಸ ಶುರು ಆತುಜಿ ಆಂಡಲ ಇತ್ತ ಪಜ್ಜಿ ಮೀನು ಪೂರ ದಾಲ ಬರೊಂದಿಜ್ಜಿ ಇಜಿನ ಎಡ್ಡೆ ಮೀನು ಪೂರ ಬರ್ಪೇದಂಡೆ ಮರಿಯಲತ್ತಂಡು ಎಡ್ಡೆ ಬರ್ಪುಂಡು ಯಾನ್ ಬಂದ್ರಳಿಪ್ಪು ನಂದೆ ಯಾನ್ ಮಲಾಡೆಡು ಈರು ಊರು ಪೋತಾರೆ ಏಪ ಊರು ಪೋತಾರೆ ನಿತಿನ್ ಕುಮಾರ್ ಎಂಕಲ್ ನೆಕ್ಸ್ಟ್ ವೀಕ್ ಮಲಾಡ್ ಬರ್ರೋಂಡು ಲೆಬ್ರಿಟಿ ಗಾರ್ಡನ್ದಲ್ ಅಂದೆ ಓಕೆ ಈರ್ನ ಈರಿಪ್ಪುನೆ ಬೊಂಬೈಡೆ ಅದು ಊರುಡ ನಿತಿನ್ ಬ್ರೋ ಅಬ್ದುಲ್ ನನ್ನ ಊರಿಗೆಪ್ಪ ನನ್ನ ತೂವೋಡು ಬ್ರೋ ಏಪ್ಪ ಅಂದ್ ಜಿಯನ್ನ ಸ್ಕೂಲ್ ಶುರು ಮಾಡದೆ ಮುರಾನಿಲ 4 ದಿನ ರಜೆ ಪಾಡ್ದು ಬೈದೆನ್ ಅವಳು ಈತದ ಲೆಟರ್ ಬರೆದು ಕೊರೋಡಕ್ಲೆ ರಜೆ ಕೇನೊಂಡ ರಜೆ ಮಲ್ಪೋಡು ಉಂಡಲ್ಲ ಕೊಡ್ರು ರಜೆ ಮಲ್ತಿ ಬೊಕ್ಕಲ್ಲ ಕೊರಡು ಐಕ್ ಏನೇನೊಂದ್ರೆ ನನ್ನ ರಜೆ ಇಟ್ಟೆ ಬರ್ಕ ಅಂದೆ ವನಿತಾ ಸಾಲಿಯನ್ ಮುಲ್ತ ಎಡ್ಡೆಜ್ಜಿ ಅಂದಿಯೇ ನೆಟ ಎಡ್ಡೆಜ್ಜಿ ಪಜ್ಜಿ ಮೀನಿಂತೋ ಆಸೆ ಆಪ್ನಿ ತಿಂದ್ರೈತೆ ಸುಜಾತ್ ಮಟ್ಟು ಕಡಪಾಡಿ ಅಂದೆ ಕಟ್ಪಾಡಿ ಪುದಾರ್ಕೆ ಅಂದೆ ಕಟ್ಪಾಡಿ ವೀಣಾ ಪೂಜಾರಿ ಯಾನ್ ಜೂಂಡು ಪೋದಿತ್ತೆ ಅಂದೆ ಯಾನ್ ಜೂಂಡು ಬೊಂಬಾಯ ಬತ್ತನ್ ಮೇಟ್ ಒಂಜಿ ತಿಂಗೋಲು ಇತ್ತೆ ಒಂಜಿ ತಿಂಗೋಲು ಪಂಡ ಬತ್ತಿತ್ತೀಚೆ ಒಂಜಿ 26 ದಿನ ಇತ್ತೆ ವನಿತಾ ಸಾಲಿಯನ್ ಬಾಲೆ ಸ್ಕೂಲು ಪೋತೇನೆ ಅಂದೇ ಸ್ಕೂಲು ಪೋತೆ ಐ ಸ್ಕೂಲ್ ಇಲ್ಲಡಿತ್ತೆಂಡು ಎಂಕ್ ಲೈವ್ ಮಲ್ಪರ ಬುಡ್ಪುಜೆ ಐಕ್ಕೋಸ್ಕರ ನಿತಿನ್ ಕುಮಾರ್ ಯಾನು ಊರ್ಡೆ ಎಪ್ಪುನು ಕೆಲಸದ ಮಿತ್ತ 2 ಡೇಸ್ ಮಲಾಡು ಬರ್ರೆ ಉಂಡು ವೇಟಿ ಗಾರ್ಡನ್ ದಲ್ಪ ಅಂದೆ ಕೇಂದೆ ಪುದಾರು ಏನು ಹೆಚ್ಚು ಅಂಚಿಂಚು ಪೋಪು ಜೊತೆ ಎಂಚ
ಸಮೀಕ್ಷಾ ಶೆಟ್ಟಿ ಹಾಯ್ ಹಾಯ್ ಎಂಚೊಲ್ಲರು ಬನಸಾಂಡೆ ಲೈಕ್ ಡನ್ ಥ್ಯಾಂಕ್ ಯು ಎಲ್ಲ ಹೊಸದಾಗಲು ತೂ ಒಂದಿತ್ತಾನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನತ್ ಬೇಗ 3K ಕಂಪ್ಲೀಟ್ ಮಲ್ಪುಗ ನಮ್ಮ ಸರಿ ಹಾಯ್ ಅಕ್ಕ ಯಾನ್ ಕೈರು ಅಂದರೆ ಸಿಸ್ಸತ್ತೆ ಓಕೆ ಪ್ರೇಮ್ ಸಮೀಕ್ಷಾ ಶೆಟ್ಟಿ ಫೈನ್ ಈರ್ ಯಾನ್ಲ ವನಿತಾ ಸಾಲಿಯನ್ 3K ಬೇಗ ಆವೋಡು ಅಂದ್ಯ ಸೀಸ ಇಕ್ಕೋಸ್ಕರ ನೀನು ಲೈವ್ ಓಡು ನಿಕ್ಲ ಮಾತ ಸಪೋರ್ಟ್ ಕೇನ್ ಗನ್ ಬತ್ತನು ಒಂತೆ ನಿಪ್ಪುನ್ ನಾನು 3K ಅದಕ್ಕೋಸ್ಕರ ನವೀನ್ ಬ್ರೋಗ್ ಒಂಜಿ ಪಂಡ್ಯಾನ ಆರ್ನ ಕಡಿರ್ದ 50 ಸಬ್ಸ್ಕ್ರೈಬರ್ ಆವಡೊಂದು ಆರ್ ಪೂರ ಜನ ನಿತ್ಯ ಕಂಬೋ ಇನ್ನ ಟೀತು ಒಂದುಲ್ಲೇರಿಗೆ ಯಾರನ್ನ ಅಂಚ ಆಕ್ಲೇಡ ಪೂರ ಇತ್ತೆ ಪಂಡೋಂಡು ಇಲ್ಲ ಒಂಜಿ ದಿನ ಆರ್ ಕರೆಂಟ್ ದೆಪ್ಪೇರು ಅಂಚ ಸವಿತಾ ಆಳ್ವ ಇರೆಗ್ ಊರುಡು ಎಡ್ಡೆ ಆಪಿನತ್ತೆ ಬೊಂಬೈಗ್ ಎಡ್ಡೆ ಆಪಿನ ಊರುಡು ಎಡ್ಡೆ ಆಪಿನ ಬೊಂಬೈಡ್ ಎಡ್ಡೆ ಆಪಿನ ಕೇನ್ವಾರೆ ನಮ್ಮ ಪುಟ್ಟುದು ಮಲ್ಲಾತನ ಊರುಡ್ದ ಹತ್ರ ನಮಕ್ ಊರ ಎಡ್ಡೆ ಆಪುನು ಬೊಂಬೈ ಪಂಡ ದಾದ ಅಲ್ಪನು ಇಪ್ಪೊಡೆ ಆಪುಂಡು ಅತ್ತೆ ಕಂಡನೆ ಓಲಿಲ್ಲೇರು ಅಲ್ಪ ಇಪ್ಪೊಡೆ ಆಪುಂಡು ಅಂಚದಾಲ ಇಜ್ಜಿಕ್ಕೆಲ್ಲದಕ್ಲು ಊರುಡ್ಲ ಸಟಲ್ ಆಪೇರು ಕಂಡನೆ ಬೊಂಬೈಡ್ ಇತ್ತಂಡಲ್ಲ ಅಂಡೆ ಜಿ ಅನ್ನ ಪುಪ್ಪಗ ಇಷ್ಟ ಇಜ್ಜಿ ಆರ್ನ ಒಟ್ಟಿಗೆ ಇಪ್ಪೊಡೊಂದು ಅಂಚಾದು ನಿಂಗೆ ಊರು ಇಷ್ಟ ಆಪುಂಡು ನಿಂಗೆ ಊರುಡು ಕೊಲ್ಲರೆ ಪಂಡ ಮಸ್ತ್ ಖುಷಿ ಆಪುಂಡು ಅಂಚ ನೆಟೈನ ಪಂಡ ಒಂಜಿ ರೂಮ್ಡು ಉಲಾಯಕ್ಕೂ ಲೋನ್ ಹೊಡತೆ ಓಲ್ಲ ಪಾರೆಜ್ಜಿ ಅಂಚ ಎರಡಲ ಪಾತ್ರೆಲಿ ಪಂಡ ಪೂರ ಜನ ಬಾಕಿಲ್ ಪಾಡ್ದು ಕುಲ್ಲುವೇರು ಅಂಚ ಅಕ್ಬರ್ ಯಾನ್ ಬೊಕ್ಕ ಬರ್ಪೆ ಸಿಸ್ಟರ್ ಲಂಚ್ ಟೈಮ್ ಬಾಯ್ ಓಕೆ ಏನ ಸ್ಪೆಷಲ್ ತಿಂದಾರ ಪಲ್ಲೆ ಬೊಕ್ಕ ಎಂಕ್ ಬರ್ತದೆ ಯಾನ್ಲ ಹೆಚ್ಚೆಜ್ಜಿ ಒಂದು ಅರ್ಧ ಗಂಟೆ ಬರ್ತದೇನೆ ಪ್ರಮೀಕ್ಷಾ ಶೆಟ್ಟಿ ವನಸಾಂಡ್ ವನಸಾಂಡ್ ನಿತಿನ್ ಹಾಯ್ ಹಾಯ್ ಬ್ರೋ ಇಂಚೊಲ್ಲರು ನಿತಿನ್ ಕುಮಾರ್ ಆವ್ಯೆ ಸಪೋರ್ಟ್ ಮಲ್ಪುವ ಸುರೂಟು ನಮ್ಮ ರಡ್ಡು ಉನ್ಕ ಅಂದೀರ್ ಸುರುಕು ರಡ್ಡು ಉಲ್ಲೆ ದಲ್ ಏಕೇಡಿ ದಸರಾಗ ಊರುಗು ಬಲಿ ವೇಷ ತೋಜಲ್ ಅಂದೆ ದಸರಾಗೂ ಅಂದ್ ರಜೆ ಉಂಡಾದಿಪ್ಪು ಗೊತ್ತು ಜಿ ನಂದ್ ಜಿ ಅನ್ನ ಪಪ್ಪ ಕಡಪುಂಡ ಬರ್ಪುಂಡು ದಸರಾಗ ಏನ ಗೊತ್ತುಂಡು ಎಕ್ಸಾಮ್ ಅಂದ್ ದಸರಾ ಮುಗಿಬೇಕು ಮಕ್ಳು ಎಕ್ಸಾಮ್ ಅಂಚ ಅಂಚಿಲತ್ ಇಪ್ಪುಂಡು ಸ್ಕೂಲು ಸವಿತಾ ಆಳ್ವ ಎಂಕಲ ಅಂಚೆನೆ ಊರುಡೆ ಮಸ್ತ್ ಎಡ್ಡೆ ಆಪಿನ ಅಂದೆ ನಮಕ್ ಪೂರ ಊರುಡೆ ಎಡ್ಡೆ ಆಪುಂಡು ಊರುಡು ಇಪ್ಪುನಾಗ ಐತ ವ್ಯಾಲ್ಯೂ ಗೊತ್ತಾಪುಜಿ ನಮಕ್ ನಮ್ಮ ದೂರ ಬರ್ಪಾತೆ ಅಪಾಗ ಐತ ಮಲ್ತ ಊರ್ದ ವ್ಯಾಲ್ಯೂ ಮಸ್ತ್ ಗೊತ್ತಾಪುಂಡು ನಮಕ್ ಊರುಡು ಇಪ್ಪುನಾಗೇನ ಅದು ಗೊತ್ತಾಪುಜಿ ಊರುಡುಲ್ಲಾತ ಪಂದ್ ಐದಾಗ ದೂರ ಬುಡ್ದು ಬರ್ಪತ್ತೆ ಪೂರ ನಮ್ಮ ಅಪಾಗ ಆಪುಂಡು ನಮ್ಮ ಊರುಡು ಎತ್ತಿದೊಡುಂದು 3K ಬೇಗ ಬೇಗ ಮಲ್ಪಲೆ ಪೂರ ಬೊಕ್ಕ ನಿಕ್ಲ ಪೂರ ಪಾರ್ಟಿ ಕೊರ್ಪೇರು ಅಂದ್ ಪಾರ್ಟಿ ಎಂಚ ಕೊರ್ರ ಆಪುಂಡೆ ಗ್ಯಾರಂಟಿ ಪಾರ್ಟಿ ಮಾತೆರೆಗ್ಲ ಕೊಡ್ತವೆ ದಾದ ಆಲ್ಪುಂಡು ಪಲ್ಲಿಗೆ ರಮ್ಯಾ ಪೂಜಾರಿ 3K ಆಯ್ ಬೊಕ್ಕ ಪಾರ್ಟಿ ಬೋಡಾವೆ ಆವ್ ಯಾನ್ ಊರು ಬತ್ತಂಡ ತಿಕ್ಕಿನ ಏರ್ ತಿಕ್ಕುವರತೋಲೆ ಇಂಕ ಅಪ್ಪಗ ಯಾನ್ ಪಾರ್ಟಿ ಕೊರ್ಪೆ ಏರ್ಲ ಇಂಕ ತಿಕ್ಕಲೆ ಯಾನ್ ಊರು ಬನ್ನಾಗ ಎನ್ನ ಗುರ್ತ ಪತ್ತ ನಿಕಲ್ ಪಾತೇರೆ ಅಂಡೆ ಯಾನ್ ಪಾರ್ಟಿ ದೆತ್ತು ಕೊರ್ಪೆ ಅಟ್ಲೀಸ್ಟ್ ಒಂಜಿ ಚಾಕ್ಲೇಟ್ ಅಂಡಲ್ಲಿ ದೆತ್ತು ಕೊರ್ಪೆ ಮಸ್ತ್ ಜನ ತಿಕ್ಕಂಡು ಮಂಜುನಾಥ್ ಬಾಲೆ ಸ್ಕೂಲು ಪೋಪುಲೆ ಇಜ್ಜ ಯಾನಿಯೇ ಪೋಪೆ ಸ್ಕೂಲುಗು ಸೀನಿಯರ್ KG ಆಗಲೈತ ಊರೇ ಇಷ್ಟ ಆಪುಂಡು ಸ್ಕೂಲ್ ಉಪಾರುಂಡದೆ ದುಂಬು ಪಂಡ ಊರೇ ಇಷ್ಟ ಆಂಡೈತೆ ಸ್ಕೂಲ್ ಶುರು ಆಯ್ ಬೊಕ್ಕ ಜೋಕ್ಲೆಗ್ ಊರೇ ಇಷ್ಟ ಆಪುಂಡು ಪಂಡ ಅಂಚಿಂಚಿ ತಿರ್ಗರ ಆಪುಂಡತೆ ಅಂಚ ಸೂರಜ್ ಭಟ್ ಹರ್ಷಿತಾ ಅವೇ ನನ್ನೋರ ಊರುಗು ಬತ್ತಂಡ ಬಪ್ಪನ ಟೆಂಪಲ್ಗೆ ಬಲೆ ಸಿಸ್ಟರ್ ಓಕೆ ಸಿಸ್ ಬರ್ಪೇನ್ ಯಾ ಬರ್ಪುಂಡೋಲ ದುಂಬೆ ಪನೋಡ ಅವತೆ ಅಬ್ದುಲ್ ಎಂದು ಕಡಪುಡ್ತೀರಿ ನಂದು ಗೊತ್ತಾಯ್ತು ಎಂಕ ಲಕ್ಷ್ಮಿತ ಕಲ್ಲಡ್ಕ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ರಮ್ಯ ಪೂಜಾರಿ ಚಾಕ್ಲೇಟ್ ಬರ್ಚಿ ಮಂಜುನಾಥ್ ಇದು ಯಾವ ಅಕ್ಕ ಯಾವ ಭಾಷೆ ಇದು ತುಳು ಮಂಜುನಾಥ್ ಯಾವ ಲ್ಯಾಂಗ್ವೇಜ್ ತುಳು ವನಿತಾ ಸಾಲಿಯನ್ ಎಂಕ್ ಒಂಜಿ ಕೊರ್ಲೆ ಪಾರ್ಟಿ ಇರೆಗೊಂಜಿ ಕೊರೊಡೆ ಕೊರೊಡೆ ಯಾನ್ ಎಕಾಡ್ಲೆ ಎನ್ನಿ ದಾನೆ ಬೈಜ್ಜಾರು ನಿತಿನ್ ಕುಮಾರ್ ಯಾನ್ ಚಾಕ್ಲೇಟ್ ತಿನ್ಪುಜ್ಜಿ
ಕೂಲಿ ಆಪುಂಡು ಎಂಕ್ 100 ರೂಪಾಯಿ ಅವು ತಿಂದುಂಡಿರೆ ಕೂಲಿ ಆಪುಜೆ ಕೋರಿ ತೆತ್ತು ಕೊರ್ರವನ್ಯ ಮಿಲ್ಕ್ ತೆತ್ತು ಡೈರಿ ಮಿಲ್ಕ್ ಅವು ಅತ್ತಿ ಯಾನ್ ಕೋರಿಂದು ಓದಿದ ನಾವು ಅವು ಡೈರಿ ಮಿಲ್ಕ್ ತಿಂದುಂಡ ಕೂಲಿ ಆಪುಜಿ ಐಟ್ ಪಕ್ಕ ಹಾಲಾಪುಂಡು ಕೂಲಿ ಒಂದು ಚಾಕ್ಲೇಟ್ 1 ರೂಪಾಯಿದ ಪೂರ ಚಾಕ್ಲೇಟ್ ಉಂಡು ತಾತ ಹಾಲಾವಂದು ಡೈರಿ ಮಿಲ್ಕ್ ಹಾಲಾಪುಂಡಿಗೆ ಬೊಕ್ಕ ಅವು ತಿಂಡ್ರಲ್ಲ ಬಲ್ಲಿಗೆ ಲಕ್ಷ್ಮಿತ ಕಲ್ಲಡ್ಕ ಸೂಪರ್ ಲಕ್ಷ್ಮಿತ ಕಲ್ಲಡ್ಕ ಮನಸ ಹಾಂಡ್ ಅದು ಆಟಿ ತಿಂಗೋಲು ಶುರು ಆಂಡ ಹಿರೇನಡನೆ ಕೋದಿಕೆ ಏನಂದಿಲ್ಲ ಆಟಿ ತಿಂಗೋಲು ಶುರು ಆಂಡ ಗೊತ್ತುಜ್ಜಿ ಎಂಕ್ ಸರಿ 17 ಬುಕ್ಕನ ಇಚ್ಚಿನ ಶಾರ್ಪಗನೆ ಆದಿಪ್ಪೋಡು ಪನ್ಪುನಕ್ಕೆ ಎಂದೆ ಮಂಜುನಾಥ್ ಮಡಿಕೇರಿ ತುಳು ನಮ್ಮ ಭಾಷೆ ಮಡಿಕೇರಿ ತುಳು ಅಂದೆ ಅಲ್ಪಲ ತುಳು ಉಂಡೆ ದಾದನ ಇಂಗೆ ಗೊತ್ತುಜ್ಜಿ ಎಂಕ್ಲ ಕುಡ್ಲದ ತುಳು ಮಾತ್ರ ಗೊತ್ತಿಪ್ಪು ಸುರೇಶ್ ಹಾ ಪಲ್ಲೆ ಅಲ್ಲಿ ಏರೆಗ್ಲ ಗೊತ್ತಿತ್ತನ ಪಲ್ಲೆಗೆ ಆಟಿ ತಿಂಗಳು ಶುರು ಆಂಡ ಅಂದ ಓಡೆಪೋಯರು ಏರ್ಲಿಜ್ಜರು ಕಮೆಂಟೆ ಪಡೊಂದಿಜ್ಜರು ಸುಶಾಂತ್ ಪೂಜಾರಿ ಹಾಯಿ ಬ್ರೋ ಎಂಚೊಲ್ಲರು ಪೂರ್ಣಿಮಾ ಪೂಜಾರಿ ಹಾಯಿ ಅಬ್ದುಲ್ ಬೊಂಬೈಡ್ ಆಟಿ ಕಳಿಂಜೆ ಬರ್ಪುಂಡ ಇಜ್ಜಿ ನೆಟ ಪೂರ ಇಜ್ಜಿ ರಮ್ಯ ಪೂಜಾರಿ ಹಾಯ್ ಊರುಡ್ಲೆ ಅಂತ ತೂತುಜ್ಜಿ ತನ್ವಿಕಾ ಹಾಯ್ ಸಿಸ್ ಎಂಕುಲು ಮುಂಬೈಡ್ ಅಂದೆ ಎಂಚೊಲ್ಲರು ಒಲ್ಪ ಮುಂಬೈಡ್ ಮಂಜುನಾಥ್ ಎಲ್ಲಿ ಮನೆ ನಿಮ್ದು? ನಮ್ದು ಮೂಡುಬಿದ್ರಿ. ತನ್ವಿಕ ಮಲಾಡ್ ಯಾಲ್ಲ ಮಲಾಡ್ ಬಲೆ ಬಲೆ ಮಲಾಡ್ ಯಾಲ್ಲ ಮಲಾಡಿಯೇ ಮಲಾಡಡಿ ಯಾಲ್ಲ ದೀಪ ದ ಬೊಲ್ಪು ಹಾಯ್ ಅಕ್ಕ ಎಂಚ ಉಲ್ಲರು ಇಂಕುಲ್ಲ ಬಾಂಬೆ ಎಡುಪ್ಪುನಿ ತಾನೇಡು ಟಿವಿಡು ತೂವೊಂದುಲ್ಲ ಅಂದೆ ಥ್ಯಾಂಕ್ ಯು ಖುಷಿ ಆಪುಂಡು ನಿಕುಲು ಪೂರ ತೂವೊಂದುಲ್ಲಾರ ಪನ್ನಾಗ ವನಿತಾ ಸಾಲಿನ್ ಬೊಕ್ಕ ದಾದ ಪನ್ಪುನ್ ಸೀಸ್ ತಾಲಿಜ್ಜಿ ಒಂತ ಬರ್ಸ ಕಡಪ್ ಈರ್ಲ ಬೊಂಬಾಯಿಡುಲ್ಲಾರ ಇಜ್ಜಿನ ಊರುಡಿತಿದ್ದು ನಾನು ಪಂತೆ ಒಂತ ಬರ್ಸಂಡಲ ಕಡಪುರ್ಲ ಎಂಚಿಂದು 2 ದಿನ ಸ್ಕೂಲ್ಗೆ ರಜೆ ಅಂಡಲ ಕೊಡ್ತೀವಿ ಜಿಯಾನ ಮಂಜುನಾಥ್ ಮೂಡುಬಿದ್ರಂತ ಇದ್ರಲ್ಲಿ ಎಂತ ಸ್ಪೆಷಲ್ ಮೂಡುಬಿದ್ರೆಡಿ ಏನ ಸ್ಪೆಷಲ್ ಪನ್ಪುನಿ ಏನು ಮಕ್ಳಿಗೆ ಎಂಕೆ ಗೊತ್ತಾಗ್ಜಿ ಏನ ಸ್ಪೆಷಲ್ ಪನ್ನೋಡೊಂದು ಅಕ್ಷತ ಪೂಜಾರಿ ಹಾಯಿ ಅಕ್ಷತ ವನಸ ಆಂಡೆ ವನಸ ಆದಿತ್ಯ ಕುಲ್ದನು ಸಂಗೀತ ಜೈನ್ ಹಾಯಿ ಏರ್ಪುರ ಎನ್ನ ಚಾನಲ್ ಹೊಸತುಲ್ಲಾರ್ ಪ್ಲೀಸ್ ಅಕಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನತ್ ಬೇಗ ನಮ್ಮ 3K ಕಂಪ್ಲೀಟ್ ಮಲ್ಪುಗ ಅನಿತಾ ಸಾಲಿಯನ್ ಎಂಚ ಉಲ್ಲಾರಿಗೆ ಇಲ್ಲಿರಿಗೆ ಮೆಗ್ದಿ ಹುಷಾರುಲ್ಲಲಿಯೇ ಅದಲ್ಲಿ
ಊರುಗು ಬತ್ತಂಡ ತುಕ್ಕೊಟ್ಟುಗು ಬಲ್ಲೆ. ಓಕೆ, ತುಕ್ಕೊಟ್ಟುಗು ಬಲ್ಲೆ. ಓಕೆ, ತೂಕ ಅಂದ್ ಈರ್ ಬರ್ರ ಅಂಡಾರ್ ತುಕ್ಕೊಟ್ಟುಗು ಓಲ್ ಅಲ್ಪ ಬತ್ತದ ಉಂದು ತೋನೋಡಾವು ಯಾನ್ ಏರ್ನ ಇಲ್ಲಗನ್ ಪೋಪುನ್. ಮಂಜುನಾಥ್ ಅಕ್ಕ ನೇಮ್ ನಿಮ್ಮ ಮಗ ಸೂಪರ್ ಇದ್ದಾನೆ. ಥ್ಯಾಂಕ್ ಯು. ಶಕುಂತಲ ಸುವರ್ಣ ಹಾಯ್ ಸೀಸ್ ಎಂಚೊಲ್ಲರು ವನಿತಾ ಸಾಲೆ ಡೇಟ್ ಕೊಡ್ತೇರಾ ಸೆಪ್ಟೆಂಬರ್ ದಂಚಿ ಅಲ್ಲಿಗೆ ಮಾತೆರ್ಲ ಆಶೀರ್ವಾದ ಮಲ್ಪಲೆ ಇಡ್ಡೆಡ ಅಲ್ಪೆದ್ದು ಬರಡಂದು. ಪನ್ನೊಂದು ಲೇರ್ಸೀಸ್ ಏರ್ ಪುರ ಹೊಸದು ತಗೊಳ್ಳುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಗ್ಗೆ ಕಮೆಂಟ್ಲ ಪಾಟ್ ಬಿಡ್ಲೇವೆ. ಅಬ್ದುಲ್ ಬಾಲೆಲ್ಲ ತೊಂದು ಬಾಲೆ. ಓಕೆ, ಬಾಲೆಲ್ಲ ತಾರ್ಕೆ ನಿಖಿಲ್ ನಾನು ಈತ್ ಲೆಪ್ಪ ಬರತ್ತೆ ಎಂಕ ಅವೇ ಖುಷಿ. ಏನಾನಂದು ನಿಖಿಲ್ನ ಫ್ಯಾಮಿಲಿ ತಲಕ ಎನ್ನು ಬರತ್ತೆ ಅಂಚ. ವನಿತಾ ಸಾಲಿಯ ನಿದ್ರೆ ಮಲ್ಪುಜಾರಿ ಫ್ರೀ ಇತ್ತಂಡ ಜಪ್ಪೆ ಒರೊರ ಏನಂಡಲ್ ಕೆಲಸ ಇಪ್ಪುಂಡತೆ ಇತ್ತ ಚೂರು ಫ್ರೀ ಇಪ್ಪುನಾಗ ವಿಡಿಯೋ ಎಡಿಟಿಂಗ್ ಹಾಪುಂಡು ಅತ್ತಂಡ ಏನಾಪುಂಡು ಇಲ್ಲದೇನಲ್ಲ ಕೆಲಸ ಮಲ್ತಗೆತ್ತವನು ಎಂಚ ಹಾಪುಂಡು. ಜಿಯಾನ್ಗೂ ಸ್ಕೂಲ್ ಇತ್ತಂಡ ಟೈಮ್ ತಿಕ್ಕುಜು ಒಂಚೂರ್ಲ. ದೀಕ್ಷಾನ್ ಸಾಲಿಯನ್ ಅಂದೇರಿ ವೆಸ್ಟ್ ದಂಚಿ ಬರ್ಪುಜಾರೆ ಅಂದೇರಿಗೆ ಅನ್ ಬೈದೆ ಅಂಚಿ ಬೊಕ ವೆಸ್ಟ್ ಅವಪುರ ಗೊತ್ತಾವು ಎಂಕ್ ದಾದ ಬಂಡೆ ಅನಿ ಏಪ ಇತ್ತೆ ಜಿಯನ್ನ ಪೊಪ್ಪ ಒಲ್ಪಲಲೆ ತಂಪೊಂಡ ಮಾತ್ರ ತೆಂಕ್ ಒರ್ತಿ ಒಲ್ಪಲ ಪೋದು ಗೊತ್ತುಜಿ ಅಂಚ. ಅಂದೇರಿ ತೂತೆ ಪನ್ಪುನಕ್ಕೆ ಎಂದೆ ಅಂದೇರಿಗೆ ಅಂದ ಹೊರ ಬೈದೆ ಎಂಕುಲು. ನಿತಿನ್ ಕುಮಾರ್ ಬರ್ಸ ಕಡಪುಡ್ಗ ಅವೇ ಯಾನ್ ಸಿದ್ದರಾಮಯ್ಯ ಹಿತ್ತೆ ಕಾಲ್ ಮಾಡ್ತದೆ ಪನ್ಪೆ ಅತ್ತೆ ಈ ಅರೆಡ ಪನ್ಪುನ ಹಿಡ್ದು ಎಂತು ಎಲ್ಲ ಬರೊಂದುಲ್ಲ ತೀರೆ ಪತಾಲೆ ರಗಲೆ ನಿಚ್ಚಿ ಬೈದೆಂಡ ಅವಲೈ ಬರ್ಸ ಬೂರುಂಡು ಬೈಯದೊಲೈ ಬರ್ಸ ಬೂರುಂಡು ಯಾವತ್ತೆ ಯಾವ್ ಮಲ್ಲೇಜಿ ಇರ್ ಅಂಚಲ ಇರ್ ಮಲಾಡು ಬರೊಂದುಲ್ಲ ರತೆ ಒಂತೆ ತೊಟ್ಟೆ ಪತ್ತೊಂಬಲೆ ಬರ್ಸೋನ್. ಲಾವಣ್ಯ ದೇವಾಡಿಗ ಹಾಯಿ ವನಿತಾ ಸಾನಿ ಈರ ದೊಂಬುವೆಲಿಗೆ ಬಲಿ. ಓಕೆ, ಏನ ಮಾತೆಲ್ಲ ಬರ್ರವನೊಂದೆಲ್ಲಾರು ಯಾನೇನು ಒಂದು ಈತ ದೊಂಬುವೆಲ್ಲಿ ಬೊಕ್ಕೇರು ಯಾರು ಪೂರ ಬಂದಿರತ್ತೆ ಆ ನಡೆ ಬತ್ತದ ಓಡಿ ಎಂಚ ಗೊತ್ತಾಪು ನಿಖಲ್ನ ಇಲ್ಲು ಓಲು ನಂದತ್ತೆ ಗೊತ್ತಿತ್ತಂಡ ನಿಜ ಅನ್ಬೈದು ಏನು. ಲಾವಣ್ಯ ದೇವಾಡಿಗ ಹಾಯಿ ಎಂಚೊಲ್ಲರು. ನಿತಿನ್ ಕುಮಾರ್ ತೊಟ್ಟೆಡೇನೆಕ್ ಮೋನೆ ದೆಕ್ಕರ್ನಕ್ಕೇನೊಂದು ಪಂಡ ಗೋನಿಡ ಪತಾಲಿ. ನಿತಿನ್ ಬ್ರೋಗೆ ಐತೆ ಆರ್ ಬೊಂಬೆ ಬರೊಂದುಲ್ಲೆ ಅಂಚ ಐತೆ ಬೊಂಬೆಡಿ ಏರ್ ಪೂರ ಉಲ್ಲಾರತೆ ನಿಕ್ಲೆ ನಮಕ್ ಪೂರ ಬರ್ಸ ಇಜ್ಜತೆ ಅಂಚ ಆರ್ ಬ್ರೋ ಕನಪ್ಪೇರ್ ಬರ್ಸ. ಬಸ್ಸೆಡ್ ಬುಡ್ಪುಜೇರಿ ಕನಾರ ಅಂದೆ ಇರೊಂಚೂರು ಮೆಲ್ಲ ಕಣ್ಣು ಮುಚ್ಚಿದು ಮನ್ಪೆ ಪಡಕ್ ಏನ ಮನ್ಪೆ ಕಂಡದ ಪತಾಲೆ ರೈಲ್ಡ್ ಪಾಡ್ದು ಕನಪೆ. ಓಕೆ ಓ ಇಟ್ಲ ಬಡ್ಸ ಅಂತೆ ಕನಾಲಿ. ಈರ್ ಬಲಿ ಯಾನ್ ಬೊಕ್ಕ ಯಾನ್ ಪನ್ಪೆ. ಓಕೆ ಸೀಸ್ ಯಾನ್ ಪನ್ಪೆ ಬತ್ತೆಂಡಂಚಿ. ಅಷ್ಟಮಿ ಚೌತಿ ದಸರಾ
ಬೊಕ್ಕ ದಿವಾಲಿ ಊರುಡು ಜ್ವಾಲಿ ಆಪುಂಡು ಅಂಗೆ ಊರುಡು ಇತ್ತಂಡ ಜ್ವಾಲಿ ಆಪುಂಡು. ಮೂಲ ಪೂರ ದಾಲೆಜ್ಜಿ ಚೌತಿ ಎಡ್ಡೆ ಎಪ್ಪುಂಡು ಮೂಲು ಪಂಡ ಗಣೇಶನ್ ಪೂರ ದೀಪೇರು ಪಂಡ ಮೂಜಿ ದಿನ 7 ದಿನ 11 ದಿನ ಪೂರ ಮಲ್ಲ ಮಲ್ಲ ಗಣೇಶನ್ ಬೊಕ್ಕ ಅಷ್ಟೇ ಮೇಡ್ಲ ಏನ ಅವುಲ ಗಮ್ಮತ್ ಇಪ್ಪುಂಡು. ಬೊಕ್ಕ ದಿವಾಲಿ ಪೂರ ನಮನ ಇಲ್ಲಡತೆ ಮಲ್ಪುನ ಅಂಚ. ವಿನೋದ ಪೂಜಾರಿ ಹಾಯಿ ಲಾವಣ್ಯ ದೇವಾಡಿಗೆ ಊರುಡು ಏಪ ಬತ್ತೀನಿ ಯಾನ್ ಮುರಣಿ ಊರುಡು ಮುಜೆ ದಿನ ಇತ್ತನು ಶನಿವಾರ ಬರ್ತದೆ ಇಲ್ಲಡೆ. ವಿನೋದ ಪೂಜಾರಿ ವನಸಾಂಡ ದಾದ ಕಶ್ಪುಸಿ ಇಂಕ್ ಉಂಗೆಲ್ ಮೀನ್ ಬೊಕ್ಕ ಆಮ್ಲೆಟ್. ಲಾವಣ್ಯ ದೇವಡಿ ಯಾನ್ ನಾಸಿ ಕಡಪು ನಂದೆ ಥ್ಯಾಂಕ್ ಯು ಎಂಕಿ ಈತ ಸಪೋರ್ಟ್ ಮಲ್ತೊಂದಿಲ್ಲಾರದೆ ನಿಕೋಲ್ ಅಲ್ಪ ಪೂರ ಇತ್ತಿದ್ಲ ಎಂಚ. ಜಗದೀಶ್ ಪೂಜಾರಿ ಹಾಯ್ ಅಕ್ಕ ಹಾಯ್ ಬ್ರೋ ಎಂಚೊಲ್ಲರು. ಜಿಯಾನ್ ವಿನೋದ ಪೂಜಾರಿ ಜಿಯಾನ್ ಒಲ್ಲೆ ಜಿಯಾನ್ ಸ್ಕೂಲು ಬಿಡ್ದು ಅತ್ತ ಇತ್ತ. ವನಿತಾ ಸಾಲ್ಯನ್ ಮುಲ್ಪ ಗಣಪತಿ ಗಮ್ಮ ಅಂದ್ ಬೊಂಬಾಡು ಗಣಪತಿ ಗಮ್ಮತ್ತತೆ ಮಲ ಮಲ್ಲ ಪೂರ ದೀಪೇರು ಗಣೇಶನ್. ಅಬ್ದುಲ್ ಏಕೆ ಅಬ್ದುಲ್ ಬ್ರೋಪನೊಂದಿಲ್ಲೇರು ಸೌದಿ ಸೌದಿಟ್ಟು ದಾಲ ಇಜ್ಜಿ ಈ ಸೌದಿ ಹಿಡ್ದು ಮಲ್ತೊಂದಿಲ್ಲಾರೇ. ಓಕೆ ಸೌದಿ ಹಿಡ್ದು ದಾಲ ಇಜ್ಜಿ. ಸುನೀಲ್ ಮೂಲ್ಯ ಹಾಯ್ ಹಾಯ್ ಬ್ರೋ ಎಂಚೊಲ್ಲರು. ನಳಿನಾಕ್ಷಿ ರಾವ್ ಹಾಯ್ ಹಾಯ್ ಸೀಸ್. ಜಗದೀಶ್ ಪೂಜಾರಿ ಸೂಪರ್ ಇರ್ ಥ್ಯಾಂಕ್ ಯು. ಸುನಿಲ್ ಮೂಲ್ಯ ಸೌಖ್ಯನೇ ಹಾ ಸೌಖ್ಯ ಬ್ರೋ ಯಾನ್ ಈರೆಂಚೊಲ್ಲಾರು ವನಸಾಂಡೆ. ನಿಲಯ ನೀಲಯ ಹಾಯ್ ಹಾಯ್. ವಿನೋದ ಪೂಜಾರಿ ಈರೇನ ಹೋಮ್ ಟೂರ್ ಮಲ್ಪ್ಲೆಸೀಸ್ ಈನ ಹೋಮ್ ಟೂರ್ ಎನ್ನ ಜಿಲ್ಲ ಇಲ್ಲ ಈನ ತೊಜಪ್ಪ ಅವನು ಎನ್ನ ವೀಡಿಯೋಡೆ ಪೂರ ತೂಪಾರ್ ನಿಕ್ಲು ಅಂಚದಲ್ಲ ತೊಜಪ್ಪ ಇಜ್ಜನ್ನ ದಾಲ ಇಜ್ಜಿ ತದ ಪಂಡ ಏನೋ ಅನ್ಪೇರು ಎಲ್ಲಿ ಇಲ್ಲ ತೆಂಕಲ್ನ ತೂಕಾನ್ ಒರ ಮಲ್ಪೇನ್ ಜಿಯನ್ನ ಪೊಪ್ಪೆ ಮಲ್ ಫ್ರೀ ಪೇರತೆ ಅಪ್ಪಗ ಮಲ್ಪೇನ್ 100%. ಸುನೀಲ್ ಮೂಲ್ಯ ಯಾನ್ ಸೌಖ್ಯ ಹಾಯ್ ಅಕ್ಕ ವನಸಾಂಡ ದಾದ ಕಶ್ಪು ಇಂಕ್ ಉಂಗೆಲ್ ಮೀನ್ ಬುಕ್ಕ ತೆತ್ತಿ ಆಮ್ಲೆಟ್. ಶರತ್ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಎನ್ನ ವರ್ಷ ಬರ್ತ್ಡೇ ಅಂದ ನಿಂಕ್. ಸುನಿಲ್ ಮೂಲ್ಯ ದಾದ ಸ್ಪೆಷಲ್ ಉಂಗೆಲ್ ಮೀನ್ ಬುಕ್ಕ ಆಮ್ಲೆಟ್. ಕಿಶೋರ್ ಕುಮಾರ್ ಹಾಯ್ ಎಂಚೊಲ್ಲರು ಯಾನ್ ಸೌಖ್ಯ ಎಲ್ಲ ಈರೆಂಚೊಲ್ಲರ್ ಬ್ರೋ. ಅಬ್ದುಲ್ ಸೌದಿಡು ಈರೇನು ತೂ ಒಂದಿಲ್ಲ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಇಂಚೆನೆ ನಿಕು ಸಪೋರ್ಟ್ ಮಲ್ಪಲೆ. ಯಾನ್ ವೀಡಿಯೋ ಮಲ್ಪುನೇಕ್ಲ ವೀಡಿಯೋ ಪಾಡ್ನೇಕ್ಲೆಂಗೆ ಮಸ್ತ್ ಸಾರ್ಥಕತೆ ಆಂಡ್ ದಾಯಪಂಡ ನಿಕುಲು ಅಲ್ಪರ್ದು ಪೂರ ತೂ ಒಂದಿಲ್ಲಾರು ಬೇತೆ ಬೇತೆ ಕಡೆರು ತೂ ಒಂದಿಲ್ಲಾರು ಪನ್ಪರತೆ ಅವೇ ಖುಷಿ ಎಂಕ್. ಸುನೀಲ್ ಮೂಲ್ಯ ಮುಂಬೈಡು ಬರ್ಸಂಡೆ ಬರ್ಸ ಇಜ್ಜಿ ಏನು ಒರಿಯಡ ಪಂಡೆ ಬರ್ಸ ಕಡಪುರ್ರ. ವನಿತಾ ಸಾಲಿಯನ್ ಮುಲ್ಪದ ಹೋಮ್ ಟೂರ್ ಮಲ್ಪರ ದಾಲಿಜ್ಜಿ ಅಂದ್ ಸೀಸ್ ಮುಲ್ಪದ ದಾಲಿಜ್ಜಿ ಎಲ್ಲಿ ರೂಮ್ ಅತೆ ಅಂಚ. ಶರತ್ ವಿನೋದ ಪೂಜಾರಿ ಊರ್ದು ಬತ್ತದು ಅಮ್ಮ ನಕ್ಲೇನ್ ಎನ್ನುಜೆ ಅಯ್ಯೋ ಒಂಜಿ 2 ದಿನ ಉಂಡತೆ ಮಸ್ತ್ ಎನ್ನು ನಮ್ಮ ನಕ್ಲೇನ್ ದಾದ ಮಲ್ಪುಂಡು ಬರ್ಪುನ ಬರೋಡು ಹೊತ್ಕೊಂಡತೆ ನಮಕ್ ఒక ನಮ್ಮ ಬುಲ್ತೋನ್ ಪೂರ ಕುಲ್ಲುಂಡು ಅಕ್ಲೆಗ್ಲ ಬೇಜಾರು ಆಪುಂಡು ಅದಕ್ಕೋಸ್ಕರ ಪಂಡ ನನ್ನ ತೂಪುಂಡು ರಜೆ ಇಟ್ಟು ಸಮಯ ಪೋದು ಕುಲ್ಲುನ್ನೊಂದು. ಪೂರ್ಣಿಮಾ ಪೂಜಾರಿ ಎಂಕ್ ಇರನ ವೀಡಿಯೋ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಸೀಸ್ ಇಂಚೆನೆ ಸಪೋರ್ಟ್ ಮಲ್ಪಲ ನಮ್ಮ ಇತ್ತ ಆಯ್ನತ್ ಬೇಗೊಡುಂಡತೆ ಮೂಜಿಕೆ ಕಂಪ್ಲೀಟ್ ಮಲ್ಪೋಡು ಅದಕ್ಕೋಸ್ಕರ ನಿಖಿಲ್ನ ಮಾತ ಎಂಕ್ ಸಪೋರ್ಟ್ದ ಅಗತ್ಯ ಉಂಡು ಅಂಚೆ ನೀನು ಲೈವ್ಗೆ ಬೈದೇನು ಒಂತೆ ನಾವರ ಬಾಕಿ ಉಂಡು ಮೂಜಿಕೆ ಅದಕ್ಕೋಸ್ಕರ ನಿಕೋಲು ಏನ ನಿಕ್ ಫ್ಯಾಮಿಲಿಟ ಪೂರ ಪಲ್ಲೆ ನಿಕೋಲು ಬೇಗ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದು ಮೂಜಿಕೆ ಕಂಪ್ಲೀಟ್ ಮಲ್ಪುಗ. ಆಟಿ ಕುಲ್ಲಾರೆ ಪೋ ಪೂಜಾರ ಇಜ್ಜಿ ಎಂಕ್ಲೆಗ್ ಇಜ್ಜಿ
ఆర్టికల్ ఇతనైనా ఆర్టికుల్లర పోppe పండెండే జీ అన్న పప్పైన నవ్వుಲೆ కుల్లರ ಅನ್ವೀರು ಆಟಿ ಸೋನ ಪೂರ ಉಲೆ ಕುಲ್ಲು ನೇಪಂಡ ಸ್ಕೂಲ್ ಉಂಡತೆ ಜಿ ಅನಗ ವಿನೋದ ಪೂಜಾರಿ ಈರೆನ ಸಿಸ್ಸಿಗೆ ಏಪ ಡೆಲಿವರಿ ಡೇಟ್ ಅಲ್ಲೇ ಸೆಪ್ಟೆಂಬರ್ ಯಾನ್ ಆಟಿ ಬರೋಡು ತುಂಬೆ ಕುಲ್ಲುದು ಬತ್ತೈತೆ 4 ದಿನ ಯಾವ ಆಶಾ ಪೂಜಾರಿ ಹಾಯಿ ಹಾಯಿ ಅಶ್ವಿತಾ ಪ್ರಶಾಂತ್ ಶೆಟ್ಟಿ ಹಾಯಿ ಹಾಯಿ ಎಂಚೊಲ್ಲರು ವನಸಾಂಡೆ ದಾದಿ ಸ್ಪೆಷಲ್ ಸುನೀಲ್ ಮೂಲ್ಯ ಇರೇನ ನೆಕ್ಸ್ಟ್ ಫ್ಯಾಮಿಲಿ ಪ್ಲಾನ್ ಇಜ್ಜೆ ಸದ್ಯೋಗಿಜ್ಜಿ ಆಶಾ ಪೂಜಾರಿ ವನಸಾಂಡ್ ನನ್ನ ಇತ್ತೆ ಕುಲ್ದುನು ನನ್ನ ಬಯ್ಯದ ಚಾಕ್ ವನಿತಾ ಸಾಲ್ಯನ್ ಮುಲ್ಪ ಅವು ಪೂರ ದಾಲಿಜ್ಜಿ ಅಂದು ಸೀಸ್ನ ಪೂರ ದಾಲಿಜ್ಜಿ ಊರುಡಿತ್ತು ನಕ್ಲಿಗೆ ಗೆಡ್ಡೆ ಆಯ್ತು ಒಂಜಿ 4 ದಿನ ಊರು ಹೋದು ಕುಲ್ಲರ ಆರ್ಟಿಗೆ ಅವಾರ್ಡ್ ಈ ನಾಡಲ್ಲಿ ಫಂಕ್ಷನ್ ಪೂರ ಅನ್ನಗ ನಂದಿನಿ ಸಿಸ್ ಬತ್ತೀರ ಹಾಯ್ ಎಂಚೊಲ್ಲರು ನಾರಾಯಣ ಕುಮಾರ್ ಬ್ರೋ ಹಾಯ್ ಬ್ರೋ ಎಂಚೊಲ್ಲರು ಪ್ರತೀಕ್ಷೆ ಎಸ್ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ಸಿಸ್ ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಆಂಡ ವನಸಾಂಡ್ ಸಿಸ್ ಇತ್ತ ವನಸಾದ ಲೈವ್ ಬತ್ತೇನೆ ಬತ್ತದೊಂದು ಅರ್ಧ ಗಂಟೆ ಆಂಡ್ ಅದೇ ಕಷ್ಟ ಪುಂಗೆಲ್ ಮೀನು ಬೊಕ್ಕ ಆಮ್ಲೆಟ್ ಪ್ರತೀಕ್ಷೆ ವನಸಾಂಡಕ್ಕ ಮಶ್ರೂಮ್ ಎನ್ನ ಫೇವ್ರೇಟ್ ಮಸ್ತ್ ಫೇವ್ರೇಟ್ ಎನ್ಕು ಮಶ್ರೂಮ್ ಅಬ್ದುಲ್ ಸಾರ ವರ್ಷಾಲ ಸುಕ್ಕು ಪಾಡಿಲೆ ಥ್ಯಾಂಕ್ ಯು ಬ್ರೋ ಪ್ರತೀಕ್ಷೆಸ್ ಎನ್ನಾಡು ಸೀಸ್ ಕಶ್ಪೋವಿ ಉಂಗೆಲ್ ಮೀನು ಬೊಕ್ಕ ಆಮ್ಲೆಟ್ ಓಡೆ ಪೋಯಾರ ಏರ್ಲ ಕಮೆಂಟ್ ಮಲ್ತೊಂದು ಇಚ್ಚಾರ್ ಗೊತ್ತೇರು ಪ್ರತೀಕ್ಷೆ ಜಿಯಾನು ಸ್ಕೂಲು ಬಿಡ್ತು ಬತ್ತೀನಿ ಅನಿತ್ತೆ ವನಿತಾ ಸಾಲೆ ನಿಕುಲು ಒಂದು ನಿಮಿಷ ನಿಕುಲು ಪಾಡು ಜ್ವರ ಬಾಯ್ಕೆ ಪಾಡ್ದ ಸಿಸಿ ಎಲ್ಲದ ವೀಡಿಯೋ ಅವೇ ನಮ್ಮನ ಮೇಲ್ತಮ್ಮನ ಉಂಡತ್ತೆ ಅವು ಮೇಲ್ತಮ್ಮನ ಬಂದು ಇಲ್ಲಾಡ ಅಮ್ಮನ ಇಲ್ಲಾಡ ಪಾಡುವಿರತ್ತೆ ಅವು ಎಲ್ಲೆ ಪಾಡ್ಲೆ ಹಾಯ್ ಸಿಸಿ ಎಲ್ಲ ಪಾಡುವೆ ಇನ್ನು ರಾತ್ರಿ ಫುಲ್ ಒಂದು ಎಡಿಟಿಂಗ್ ಮಲ್ಪೆ ದಯಪಂಡ ಜಿಯನ್ಗೆಲ್ಲ ಸ್ಕೂಲ್ ರಜೆ ಐತೆ ಎಲ್ಲ ಹೋಮ್ವರ್ಕ್ ಪೂರ ದಾಲಿಕ್ ಪೂಜೆ ಅಂಚ ನದ್ದುಲಿ ಕೇಳಿ ಅಮ್ಮ ಪಪ್ಪ ಹುಷಾರುಲ್ಲೇರು ಅಮ್ಮ ಪಪ್ಪ ಹುಷಾರುಲ್ಲೇರು ಪ್ರತೀಕ್ಷೆ ಬರ್ಸ ಉಂಡಲ್ಲ ಬರ್ಸ ಇಜ್ಜಿ ಸಿಸ್ಟರ್ ನೆಟ ಬರ್ಸ ಇಜ್ಜಿ ಪೇಪ ವರ್ಪುಣ ನೆಟ್ಟಲೆ ಕೊಡಿ ಈ ಟೈಮ್ ಉಡು ಬೈದೋಡು ಬೈಜ್ಜಿ ಬರ್ಸ ಸುನಿಲ್ ಮೂಲ್ಯ ಈರು ಇಲ್ಲಾಡು ಮೇಕಪ್ ಮಲ್ಪಿದ್ದಾರೆ ಇಜ್ಜೆ ಇಲ್ಲಡಿಪ್ಪುನದ ಮೇಕಪ್ ಮಲ್ಪ ಇಲ್ಲಾಡು ನಮ್ಮ ಸಿಂಪಲ್ ಅದೇ ಇಪ್ಪನು ವನಿತಾ ಸಾಲೆನ್ ಗಮ್ಮತ್ ಮಲ್ದೇರತೆ ಅಂದು ಸೀಸ್ ಅಶ್ವಿನಿ ಶೆಟ್ಟಿ ಇರೇನ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಅವಿ ಖುಷಿ ಆಣಿಂಗ್ ಅಶ್ವಿತಾ ಶೆಟ್ಟಿ ಇರೇನ ಇಲ್ಲು ಓಲಿ ಎನ್ನ ಬೆದ್ರಯೇ ಇಲ್ಲ ಸನ್ನಿ
ಹಾಯ್, ಹಲೋ ಹಲೋ. ಸನ್ವಿ ರಾಧೆ ರಾಧೆ. ಬೊಂಬೈಡ್ ಏತ್ ವರ್ಷ ಆಂಡ್ ಯಾನ್ ಬೊಂಬೈಗೆ ಮದ್ಮೆ ಬೊಕ್ಕ ಬೈದ್ದೇನೆ 2 ವರ್ಷ ಆಂಡ್ ಬೊಂಬೈ ಬತ್ತದ ಪಂಡ ಬರ್ತಿ 2 ವರ್ಷ ಅಂತ ಅನ್ಪುಜಿ. ಒಂಜಿ 2 ವರ್ಷ ಯಾನ್ ಊರುಡಿತ್ತೆ ಜಿಯಾನ್ ಎಲ್ಲಿ ಇತ್ತೆ ಆ ಟೈಮ್ ಮೂಡು ಯಾನ್ 2 ವರ್ಷ ಊರುಡಿತ್ತೇನ ಪಂಡ ಒಂದು ಸರಿಯಾದ ಒಂದು 5 ವರ್ಷ ಇತ್ತೆ ಯಾನ್ ಊರು ಬೊಂಬೈಡು ಉಲ್ಲೆ. ಇಂಡಿಕಾ ಸಂಪತ್ ಹಾಯ್ ಹಾಯ್ ಬ್ರೋ ಎಂಚೊಲ್ಲರ್ ನಿರಾಜೇಶ್ ನಮಸ್ತೆ. ಶರತ್ ಬ್ರೇಕ್ ವಾಷಿಂಗ್ ವೀಡು ವಿನೋದ ಪೂಜಾರಿ ಈರೆಣ್ಣ ಕಂಡನಿ ಒಲ್ಪ ಎನ್ನ ಕಂಡನಿ ಎಲ್ಲ ಬೊಂಬೈಡೆ ಕೈಸಿ ಟೀಕು. ಅಶ್ವಿನ್ ಶೆಟ್ಟಿ ಈರೆಣ್ಣ ಮಗೆ ಒಲ್ಲೆ ಸ್ಕೂಲು ಬಿಡ್ದು ಬತ್ತೇನು. ಜೈ ಶ್ರೀ ಜೈ ಕೃಷ್ಣ ಜೈ ಮಾತಾದಿ ಜೈ ಮಾತಾದಿ ಜೈ ಮಾತಾದಿ. ಅಶ್ವಿನಿ ಶೆಟ್ಟಿ ಜಿಯಾನ್ ಒಲ್ಲೆ ಜಿಯಾನ್ ಸ್ಕೂಲು ಬಿಡ್ದು ಬತ್ತೆ ಇತ್ತ ಬಂಡ 2 ಗಂಟೆ ಬಿಡ್ತೆ 1:45. ಅಶ್ವಿತಾ ದಾದ ಮಲ್ತೊಂದುಲ್ಲಾಗೆ ಜಿಯಾನ್ ಸೀನಿಯರ್ KG. ಸುನೀಲ್ ಮೂಲ್ಯ ಊರುಡು ನಿಕ್ಲೇನ ಇಲ್ಲು ಮಲ್ಪುಜಾರ ತೂಡು ದೇವರೇ ಏಪೆತ್ತವೇರೆಂದು ಉಂಡತಿ ತಮ್ಮನ ಇಲ್ಲುಂಡು ಎಂಕ್ಲೇನಂದು ಗೊತ್ತುಜಿ ಏಪೆತ್ತವೇರೆಂದು ತೂಕ. ವಿನೋದ ಪೂಜಾರಿ ಈರೆನ್ನ ಕಂಡನೆ ಇಲ್ಲು ಒಲ್ಪ ಎನ್ನ ಕಂಡನೆ ಇಲ್ಲೇ ಬೊಂಬೈಡ್ ಅಕಲ ಫ್ಯಾಮಿಲಿ ಪೂರ ಬೊಂಬೈಡ್ ಇತ್ತು. ಅಶ್ವಿತಾ ಶೆಟ್ಟಿ ಒಂಜಿ ದಿನ ಇರೇನ ಇಲ್ಲಾಗ ಬರ್ಪೆ ಓಕೆ ಸೀಸ್ ಬಲೆ ನಾನು ಊರು ಬತ್ತಿಪ್ಪೆ ಅಪ್ಪ ಬಲೆ. ಶ್ರಾವ್ಯ ಶೆಟ್ಟಿ ಹಾಯಿ ಹಾಯಿ ಎಂಚೊಲ್ಲರ್ ಸೀಸ್. ವಿನೋದ ಪೂಜಾರಿ ಅಮ್ಮನ ಇಲ್ಲು ಒಲ್ಪ ಅಮ್ಮನ ಇಲ್ಲೇ ಬೆದ್ರ ಅಮ್ಮನ ಇಲ್ಲು ಬಂಡ ಅಜ್ಜಿಲ್ಲೆ ಎನ್ನ ಅಕ್ಕಲ್ನ ಲಂಚಿ ಬೆದ್ರದ ಅಂಚೆ ಎಂಕ್ಲೆ ದಾದಿ ಗೊತ್ತುಂಡು ಯೂಟ್ಯೂಬ್ಡು ಎಂಕ್ಲೆಗ್ ಪೂರ ಪಂಡ ಎಂಕ್ಲು ನೆಟ್ಟೆದಾಕ ಇತ್ತೆ ವೇಣುಡು ಪಂಡ ವೇಣೂರು ಎಂಕ್ಲೆ ಪನೊಲಿ ಐತೆ ಅಲ್ಪದ ಏರಿಯಾದ ಪುದರ್ ಎಂಕ್ಲೆ ಪನ್ಪುಲೆಕ್ ಇಜ್ಜಿ ಪಂಡ ಒಂದು ಸೋಷಿಯಲ್ ಮೀಡಿಯಾ ನಿಕ್ಲೆಗೆ ಗೊತ್ತಿಪ್ಪು ಅಂಚಾದ ಪೂರ ಎಂಕ್ಲು ಡೀಟೇಲ್ ಕೊರ್ರೆ ಇಜ್ಜಿ. ಸುನೀಲ್ ಮೂಲ್ಯ ಬೆದ್ರಾಡು ಒಲ್ಪ ಇಲ್ಲ ಅವೇ ಅನಿರೇ ಇತ್ತೆ ಪನ್ನಿ ಎಂಕ್ಲೆಗ್ ಸೋಷಿಯಲ್ ಮೀಡಿಯಾ ನಿಕ್ಲೆಗ್ ಗೊತ್ತಿಪ್ಪು ಪೂರ ಡೀಟೇಲ್ ಕೊರ್ಪುಲೆಕ್ ಇಜ್ಜಿಂದ ಅಂಚಾದ ಬೆದ್ರ ಪನ್ಪುನು ಪಂಡ ಎಂಕ್ಲೆ ಬೆದ್ರೆಲ್ಲ ಕೈತಲ್ಲ ಆಪುಂಡು ಬೆದ್ರಾಡು ಒಲ್ಪ ಇಲ್ಲ. ವಿನೋದ ಪೂಜಾರಿ ಬೆದ್ರಾಡು ಒಲ್ಪ. ಅಶ್ವಿನಿ ಶೆಟ್ಟಿ ಜಿಯನ್ನ ಬರ್ತ್ಡೇ ಆಂಡ್ ಸೀಸ್ ಮುರಾಣಿ ಜೂನ್ 2 ಎನ್ನ ಬರ್ತ್ಡೇ ಅಂತ ಮಿಸ್ಸೇ ಅದು ಪೋತು ನಾನು ಊರು ಬಿದಾಡ್ದಿತ್ತೆ ಅವು ವೀಡಿಯೋಲಿ ಇಜ್ಜಿ ದಾಲ ಇಜ್ಜಿ ಎಂಕೆ ಎನ್ನ ಬರ್ತ್ಡೇ ಮದತ್ ಪೋದಿತ್ತಂಡು ಊರು ಪೋಪುನ ಗಮ್ಮತ್ತಡು ಅದು ಲೈವ್ ಬರ್ಪುನ ದುಂಬು ತೆರಿಪಾಲೆ. ಓಕೆ ಬ್ರೋ ಏನ ಗೊತ್ತುಂಡೆ ಇಂಕ್ ಲೈವ್ ಬರೋಡೊಂದಿತ್ತುಂಡ ಯಾನು ಸಡನ್ಲಿ ಲೈವ್ ಬರ್ಪುನು ಪಂದ್ ಎನ್ನದು ಬರ್ಪುಜಿ ಅನ್ ಅಂಚೆ ಎನ್ನ ದಾದ ಪಂಡ ಇಂಕ್ ಒರೊರು ಟೈಮ್ ತಿಕ್ಕುಜಿ ಯಾನ್ ಲೈವ್ ಬರ್ಪೆ ಪಂದ್ ಇಂಕ್ ಲೈವ್ ಮಲ್ಪರಾಯ್ಜಿಂಡ ಅವಲೊಂಜಿ ಬಂಗನೆ ಆಪುಂಡತೆ ಪಂಡ ನಿಕುಲ್ ಪೂರ ಕಾತೊಂದಿತ್ತಂಡ ಏನೋ ಸುಲ್ಲು ಪನ್ಲೆಕ್ಕ ಆಪುಂಡು ಇಕ್ಕೋಸ್ಕರ ಏನು ಸಡನ್ಲಿ ಬರ್ಪುನು ಎನ್ನಲ ಹಸ್ಬೆಂಡ್ ಇಲ್ಲು ಮುಲ್ಪನೆ ಅಂದು ನವನ ಹಸ್ಬೆಂಡ್ ಇಲ್ಲು ಪೂರ ಊರುಡಿತ್ತಂಡ ಎಡ್ಡೇತದು. ವಿನೋದ ಪೂಜಾರಿ ಎನ್ನ ಮೆಗ್ದಿನಾಲ ಇಲ್ಲೆ ಬೆದ್ರಾಡು ಅಂಚ ಕೇಳಿನು ಅಂದೆ ಪಂಡ ಇಂಕ್ ಬೆದ್ರ ಏನು ಈತ ಪನೊಲಿ ಬೆದ್ರ ಬೊಕ್ಕ ವೇಣೂರು ಉಂಡದ ಐತ ನಡೂಟುಲ್ಲ ಇಂಕುಲು ಈಗಲೇ ಗೊತ್ತಿಪ್ಪು ಸೋಷಿಯಲ್ ಮೀಡಿಯಾಡು ಏತ್ ಎಡ್ಡೆ ಆಪುಂಡತೆ ಆತೆ ಹಾಳು ಆಪುಂಡು ಅಂಚಾದ ಇಂಚಿತ್ನ ಪೂರ ವಿಷಯನು ಒಂಚೂರು ಜಾಗ್ರತೆ ಮಲ್ಪೋಡು ಆಪುಂಡು ಅಂಚ. ಸುನೀಲ್ ಮೂಲ್ಯ ಮಸ್ತ್ ರೀಲ್ಸ್ ಮಲ್ಪಲೆ ಸೀಸ್ ಥ್ಯಾಂಕ್ ಯು ಮಲ್ಪೆ. ಜಿಯಾನನ ರೀಲ್ಸ್ ಬಲ ಬಂಡಾಯ್ಕೆ ಏನು ಜಿ ದುಮ್ಮಣ್ಣಲ ಮಲ್ತೊಂದಿತ್ತೆ ಇತ್ತೆ ಇಜ್ಜಿ ಆಯ್ನಲ ಮಸ್ತ್ ಡಿಮ್ಯಾಂಡ್ ಆಪುಂಡು ರೀಲ್ಸ್ ಮಲ್ಪೋಡುಂಡ ಯಾನ್ ಟ್ಯೂಷನ್ ಪೋಪುಜಿ ಯಾನ್ ಇನಿ ಹೋಮ್ ವರ್ಕ್ ಮಲ್ಪುಜಿ ಅಂಚ ಇತ್ತಂಡ ಮಾತ್ರ ಬರ್ಪುನು ಒಂದು ಐಕ್ ಯಾನ್ ರೀಲ್ಸ್ ಅಂಡಲ ಬಿಡ್ಪ ಆಯ್ನ ಹೋಮ್ ವರ್ಕ್ ಬೊಕ್ಕ ಟ್ಯೂಷನ್ ಪೋಪುನ ಬುಡ್ಪುಜಿ ಇಂದು ಮಲ್ಪುಜಿತ್ತೆ ಯಾನ್. ಅಶ್ವಿನಿ ಶೆಟ್ಟಿ ಯಾನ್ ಪಂಪೆಲ್ ಇಪ್ಪು ನಂದೇ
ಕೇಂದೆ ಅನು ಒಲ್ಪ ಅಂದೆಂಕ್ ನೆನಪು ಬರೊಂದಿಜ್ಜಿ ಕುಡ್ಲಾನೆ ಅದಿಪ್ಪದೆ ಮಾಮ್ ಆ್ಯಂಡ್ ಡಾಟರ್ ವರ್ಡ್ ಹಾಯ್ ಸೀಸ್ ಹಾಯ್ ಏನು ಚೊಲ್ಲರು ಅಶ್ವಿನ್ ಶೆಟ್ಟಿ ಕಂಕನಾಡಿ ಹಾ ಅಂದ್ ಕೇಂದೆ ಕುಡ್ಲ ಅಂದ್ ಕೇಂದೆ ಅವು ಏನು ಪನ್ನಿ ಕುಡ್ಲ ಅಂಚ ನಾನು ಎಪ್ಪ ಅವರ ಕುಡ್ಲ ಬತ್ತಿತ್ತೈತೆ ಅಪ್ಪಗ ಕೇಂದೆ ಕುದರ್ ಲೈವ್ಡು ಒಂತೆ ಸಪುರ ತೋಜುವರು ಅಂದೆ ವೀಡಿಯೋಡು ಎಂದಪ್ಪ ತೋಜುವೆ ನಂದತೆ ಅಪಂಡ ಅಶ್ವಿತ್ ಜಿಯಾನಿಗೆ ಏತು ವರ್ಷ ಜಿಯಾನಿಗೆ ಇತ್ತ ಏತು ಅಂದ ಆಜಾಂಡ್ 2020 ದಯಾಯ ಇದು ಆಜ್ ಪತ್ತಿನಿ 25 ಅತ್ತೆ ಈರು ಒಂಜಿ ಬೇಲೆ ಈರು ಒಂಜಿ ಬಾಲೆ ಅಂದಿಯೇ ಒಂಜೆ ಇರತ್ತೆರಡು ಮಜಾನು ಇಲ್ಲಾರು 27 ಲೈಕ್ ಬೈದೆಂಡು ಲೈಕ್ ಮಲ್ಪ ಅನ್ನಕ್ಕೆ ಲೈಕ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಎಲ್ಲ ಮಲ್ತಿದ್ದಾನೆ ಸಬ್ಸ್ಕ್ರೈಬ್ ಎಲ್ಲ ಮಲ್ಪಲೆ ಈರು ಎಂಚ ಇತ್ತಂಡಲ್ಲ ಪೊರ್ಲು ಥ್ಯಾಂಕ್ ಯು ಇಲ್ಲಾಡ್ ಪೂರ ನಮ್ಮ ಮೇಕಪ್ ಪೂರ ಮಲ್ತು ಕುಲ್ಲು ಜದ ಈ ಸೆಕೆ ಕುಂಡತೆ ಮೇಕಪ್ ಮಲ್ತುಂಡತೆ ಇತ್ತನ ಇರ್ಲ ನರಕನೆ ತೋಜ ಅಂಚ ಖಾಲಿ ಒಂಜಿ ನಮ್ಮ ಸ್ಟಿಕ್ಕರ್ ದೇಪುನು ಆಂಡ್ ಪೋಪುನು ಸ್ಕೂಲು ಆಶಾ ಗಾನಿ ಬಾಯಕ್ಕೆ ಮಸ್ತ್ ಶೋಕ್ ಆತಂಡು ವಿಡಿಯೋ ಥ್ಯಾಂಕ್ ಯು ದಾನೆ ಒಂಜೆ ದಾದ ಪನ್ಪುನ್ ದಾಲ ಪನ್ರಾಪು ಜೊತೆ ಒಂಜೆ ಇತ್ತೆದ ಟೈಮ್ ಉಡು ಒಂಜೆ ಯಾವುದು ಒಂದು ನಿಮಿಷ ನಿಂಗೆ ದಾದಂದು ಗೊತ್ತಾ ಒಂದು ಇಜ್ಜಿ ಎನ್ನ ಮೊಬೈಲ್ಡು ಬ್ಯಾಟ್ರಿ ಅದು ಸಡನ್ಲಿ ಕಮ್ಮಿ ಆವೊಂದುಂಡು ಎಕ್ಕಡಿತ್ತೇನು ವೀಡಿಯೋ ಲೈವ್ ಶುರು ಮಲ್ಪೊಡ್ದುಂಡು ಇತ್ತೆ ಬ್ಯಾಟ್ರಿ ಡೌನ್ ಅಂದು ಬರ್ತಾನೆ ಇದಕ್ಕೋಸ್ಕರ ಮುಗಿರ್ತು ಬತ್ತು ಕುಲ್ ಒಂದಿಲ್ಲ ಇತ್ತೆ ನನ್ನ ವೀಡಿಯೋ ಏನು ಮಲ್ಪೊಡ ಅವು ದಾಯ ಪಂಡ ಚಾರ್ಜ್ ಖಾಲಿ ಅಂಡತೆ ಎಂಕತ್ ಮಸ್ತ್ ಇಷ್ಟ ಎಂಕಂತೂ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಎಂಕಲಿ ಮಸ್ತ್ ಇಷ್ಟ ಮಸ್ತ್ ಸಪೋರ್ಟ್ ಮಲ್ಪಾರು ಅದಕ್ಕೋಸ್ಕರ ಶೆಟ್ಟಿ ಶೋಭಾ ಹಾಯಿ ಆಶೆ ಜಿಯಾನು ಒಳ್ಳೆ ಸ್ಕೂಲ್ ಉಂಡು ಅಂದೆ ಸ್ಕೂಲ್ ಉಂಡು ಕೋಡೆ ಅಂದ್ ಎಲ್ಲ ರಜೆ ಆಶಾ ಪೂಜಾರಿ ಜಿಯಾನ್ ಏತ್ ಪೊರ್ತುಗು ಬರ್ಪುನು ಜಿಯಾನ್ 5 ಗಂಟೆಗೆ ಅಶ್ವಿನಿ ಶೆಟ್ಟಿ ವಾವ್ ಶರತ್ ಅಯ್ಯೋ ಈ ಜನ ಎಂಕೆ ಏನಂದು ಗೊತ್ತಾಗ್ತದೆ ಮಂಡೆ ತಿಂದ್ರೇ ಬರ್ಪುನು ಆಯ್ತಾ ಈ ಮೇರ್ ಬರ್ಪುನು ಇತ್ತನ ಪೂರ ಚಿತ್ರ ಪಾಡ್ಬೇರ ಇರ್ಬೇಕು ಇನಾಂಡಲ ಬರೆದು ಕಡಪುನು ನಿಂಗೆ ಕಡ್ತಲ್ಲ ಪೂಜೋ ನನಗೆ ಬುರ್ದು ಬಿಡ್ಪುನು ಅಕ್ಷತಾ ಹಾಯ್ ಸೀಸ್ ಹಾಯ್ ಹಿರುಷ
ಹಿರುಷ ಸ್ಕೂಲ್ ತಪ್ಪುದಾರ್ದಾದೆ ಯಾರ ಸ್ಕೂಲ್ ತಪ್ಪುದಾರ ಸೆಂಟ್ ಅಂತೋನಿಂದ ವಿಶಾಲಾಕ್ಷಿ ಹಾಯ್ ಎಂಚೊಲ್ಲಾರು ಬಾಲೆದಾದ ಮಲ್ಪೆ ಬಾಲಿನ ಸ್ಕೂಲ್ ಒಬ್ಬರದು ಬತ್ತೆ ಇತ್ತೆ ಅಶ್ವಿನಿ ಶೆಟ್ಟಿ ಜಿಯನ್ನ ಅಂದ ಜಿಯನ್ನನೆ ಸೆಂಟ್ ಅಂತೋನಿಂದ ಸ್ಕೂಲ್ ವನಿತಾ ಸಾಲಿನ್ ಓಕೆ ಸಿಸ್ ಬಾಯ್ ಬಾಯ್ ನಾನು ಯಾರ ಲೈವ್ ಎಂಡ್ ಮಲ್ಪೆ ದಯಪಂಡ ಚಾರ್ಜ್ ಇಲ್ಲ ಖಾಲಿ ಒಂಬತ್ತನತೆ ಇಂಕ್ ಗೊತ್ತಾ ಒಂದಿಜ್ಜೆ ನಮ್ಮ ಮೊಬೈಲ್ ಆದ ಪ್ರಾಬ್ಲಮ್ ಒಂದೊಂದೊಂದು ಚಾರ್ಜ್ ಒಂದಿಜ್ಜಿ ಮೊಬೈಲ್ ಇತ್ತೆ ಅಕ್ಕ ಪನಂದೆಲ್ಲೇರು ದಿನೇಶ್ ಬ್ರೋ ಹಾಯ್ ಬ್ರೋ ವಿನೋದ ಬಾಯ್ ಬಾಯ್ ಸೀಸ್ ಬಾಯ್ ಅಶ್ವಿನಿ ಶೆಟ್ಟಿ ಯಾವು ಆಶಾ ಪೂಜಾರಿ ಬಾಯ್ ಬಾಯ್ ಮುರಲ್ಲ ಅಂಚೆನ ಆಗ್ತೇನೆ ಎನ್ ಲೈವ್ ಹೆಣ್ಣು ಮಲ್ಪನೇಟ್ ಇತ್ತೀಚಿ ಬೊಕ್ಕೈನ ಗೊತ್ತುಂಡೆ ಇಂಚ ಪುರ ಅಂಡ ಬಂದೆ ಮಲ್ಪೊಡ ಅಪ್ಪನು ಓಕೆ ಬಾಯ್ ಟೇಕ್ ಕೇರ್ ಹ್ಯಾಪಿ ಫ್ಯಾಮಿಲಿ ಗುಡ್ ಹೆಲ್ತ್ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ವೀಣಾ ಪೂಜಾರಿ ಬಾಯ್ ಟೇಕ್ ಕೇರ್ ವನಸ್ ಆಡಿದ ಆಂಡ್ ವನಸ್ ಒಂದು ಉಣ್ಗೆಲ್ ಮೀನ್ ಬೊಕ್ಕ ಆಮ್ಲೆಟ್ ದಿನೇಶ್ ಲೈಕ್ ಡನ್ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬ್ ಏರ್ಪುರ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೇ ಬೊಕ್ಕ ಆಯ್ನ ಪಂಡ ಆಯ್ನತ್ ಬೇಗ ನಮ್ಮ 3000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಲ್ಪುಗ ಎಂಕ ನಂಬಿಕೆ ಉಂಡು ಆಯ್ನತ್ ಬೇಗ ನಮ್ಮ ಮಲ್ಪ ಪಂಡು ಮಿತ್ರನ ಪೂರ ಸಪೋರ್ಟ್ ಉಂಡತ್ತೆ ಈಗೋಸ್ಕರ ಬುಕ್ಕಿಯರ್ನ ಶರತ್ ಬಾಯ್ ಅಣ್ಣುಂದ್ಲ ಅಬ್ದುಲ್ ಕೇಳಿ ಬಾಯ್ ಬಾಯ್ ಅಕ್ಷಯ್ ಕುಮಾರ್ ಅವು ಬ್ಯಾಟ್ರಿ ವೀಕ್ ಬೇತ ಏತ್ ಸರ್ತಿ ಪಾಡಿಯೇ ಊರು ಪೋಡ್ದುಂಬೋರ ಪಾಡ್ನಿ ಅಂಚ ಶರತ್ ಬಾಯ್ ಅಶ್ವಿನಿ ಶೆಟ್ಟಿ ನಮಕ್ಲ ಉಂಗೆಲ್ ಮೀನ್ ಓಕೆ ಎನ್ನ ಇಲ್ಲತ್ತೆ ಕೊನತ್ತಾರ ಅಂದ ಅಶ್ವಿನಿ ಶೆಟ್ಟಿ ಸೀಸ್ ಶರತ್ ಹ್ಯಾಪಿ ಫ್ಯಾಮಿಲಿ ಅಪ್ಪ ಇತ್ತೊಂದು ಜಡ್ಡೆ ಮೇಲೆ ಅದನ್ನ ಪಾಡಿಯರು ಹ್ಯಾಪಿ ಫ್ಯಾಮಿಲಿಂದ ಅಕ್ಷಯ್ ಕುಮಾರ್ ಲೈಕ್ ಡನ್ ಬೇಗ ಚಾ ಪರ್ಲೆ ಸ್ಕೂಲ್ ಹುಡ್ದು ಬತ್ತಿ ಬೊಕ್ಕ ಎಷ್ಟು ಚಾ ಮಾಮ್ ಆ್ಯಂಡ್ ಡಾಟರ್ ಬಾಯ್ ಬಾಯ್ ಬಾಬು ಸಿಸ್ ಆ್ಯಂಡ್ ಬಾಬು ಜಿಯಾನಿಚ್ಚು ಆಯ್ ಪನ್ಪ್ಯಾನ್ ದಿನೇಶ್ ಯಾನ್ ಸಕ್ ಅಕ್ಕ ಯಾನ್ ಸಕ್ಕ ಏರಿದು ಓಕೆ ದಾದ ಪಂಡ ಐನಕ್ ಬೇಗ ಕಂಪ್ಲೀಟ್ ಮಲ್ಪೋಡು ಪಂಡ ನಿಕಲ್ನ ಸಪೋರ್ಟ್ ಬೋಡತ್ತೆ ಅಂಚದ ನೀನು ಲೈವ್ ಬತ್ತೆ ಎಂಕ ನಂಬಿಕೆ ಉಂಡು ನಿಕು ಪೂರ ಎಂಕ ಸಪೋರ್ಟ್ ಮಲ್ಪುವರಂದು ಅಂಚ ವಿಶಾಲಾಕ್ಷಿ ಹಾಯ್ ಬಾಲೆ ಇಂಚೆ ಉಲ್ಲೆ ಬಾಲೆ ಸೌಖ್ಯ ಉಲ್ಲೆ ಬಾಲೆ ಸ್ಕೂಲ್ಗೆ ಕೂತಿದ್ದೆ ಲೈವ್ ಎಂಡ್ ಮಲ್ಪ ಗಂದುಲ್ಲೆ ಬಾಯ್ ಪಲ್ಲೆಗೆ ಮಾತೆರ್ಲ ಪಕ್ಕ ಬಾಯ್ ಪಲ್ಲೆ ಎಲ್ಲ ಎಂಡ್ ಮಲ್ಪೆ ಇದು ನಿಂಗೆ ನಿಗಳು ಮೆಸೇಜ್ ಮಲ್ತೊಂದಿತ್ತಂಡ ಎಂಕೊ ಬುಟ್ರನೆ ಸಮಾಧಾನ ಆಪುಜ ಈಗೋಸ್ಕರ ಬಾಯ್ ಪಂಡ ಪೂರ ಜನ ಬಾಯ್ ಪಂಡೇರ ಈಗೋಸ್ಕರ ಎಂಡ್ ಮಲ್ತಂಡ ಆಪುಂಡು ಅಕ್ಷತಾ ಬಾಯ್ ಲಾವಣ್ಯ ಬಾಯ್ ಅಶ್ವಿನಿ ಶೆಟ್ ಬಾಯ್ ಬಾಯ್ ದೇವೇರೆ ಎಡ್ಡೆ ಮಲ್ಪಡು ಈರ್ನ ಫ್ಯಾಮಿಲಿಗೆ ಬಾಯ್ ಥ್ಯಾಂಕ್ ಯು ಬಾಯ್ ಲವ್ ಯು ಅಶ್ವಿನಿ ಶೆಟ್ ಲವ್ ಯು ಥ್ಯಾಂಕ್ ಯು ಅಶ್ವಿನಿ ಶೆಟ್ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ದಿನೇಶ್ ಓಕೆ ಬಾಯ್ ಸೂಪರ್ ಬಂದಿಲ್ಲ ಬಾಯ್ ನೆಕ್ಸ್ಟ್ ಲೈವ್ ನಮ್ಮ ತಿಕ್ಕಗ ನಾನು ಎಂಡ್ ಮಲ್ಪೆ ಮಾತೇರಿಗಳ ಬಾಯ್ ಬಾಯ್